स्थान भगवंत कुर्साच्या जैताच्या परबेक हांव सुभाशय पटयतां. भगवंत कुरीस आमचो बेळ्ळारे कोपेलाचो पात्रोन जावन आसा. आमी व्हड संतोशान ही परब हर एका वर्सा आचरण करता आनी ही परब आचरण करूंक आमकां जायते जण बऱ्या मनाचे दानी कुमक करतात. तांची नांवां आतां आमी आपयता. नांवां आपयलेंच तांणी मुखार येवचें आनी मानाची वाद आयच्या आयचो प्रधान याजक जावन आसो भोवमनादीक बाब लॉरेन्स मास्करेनस तांच्या हातांत हांव तुमची मानाची वाद घेवची. आतां नांवां वाचूंक आमचो कार्यदर्शी ओवेन पिंटोक हांव मुखार आपयतां. ವಿಶೇಷ ದಾನ ನೀಡಿದವರ ಹೆಸರುಗಳನ್ನು ಓದಿದ ಹಾಗೆ ಅವರು ಬಂದು ಸನ್ಮಾನದ ಪತ್ರಿಕೆಗಳನ್ನು ಪ್ರಧಾನ ಗುರುಗಳಿಂದ ಸ್ವೀಕರಿಸಬೇಕೆಂದು ವಿನಂತಿಸುತ್ತೇನೆ. ಅನಿಲ್ ಡಿಸೋಜಾ ನೂಜಿ, ವಾಯ್ಲೆಟ್ ಪಿಂಟೋ ಪುತ್ತೂರು, ರೇಷ್ಮಾ ಡಿಸೋಜಾ ಪಂಜಾ, ವಿನ್ಸೆಂಟ್ ಫೆರ್ನಾಂಡಿಸ್ ಉಪ್ಪಿನಂಗಡಿ, ರಾಯ್ಸ್ಟರ್ ಮಿನೇಜರ್ಸ್ ಶಿರ್ವಾ, ಆಲ್ವಿನ್ ರೊಡ್ರಿಗಸ್ ಬೆಂದೂರು, ಗ್ಲಾಡಿಸ್ ರೊಡ್ರಿಗಸ್ ಪುತ್ತೂರು, ಜೀವನ್ ಅಲ್ಬುಕರ್ಕ್ ಮಡಂತ್ಯಾರ್, ಬಿಜು ಬೆಳ್ಳಾರೆ, ಸುನಿಲ್ ಡಿಸೋಜಾ ಪಾಲ್ತಾರ್, ಆಶರ್ ರೆಬೆಲ್ಲೋ ಪುತ್ತೂರು, ರೋಸರ್ ರಾಣಿ ಬೆಳ್ಳಾರೆ, ಆರ್ಥರ್ ಡಿಸೋಜಾ ಪಾಲ್ತಾರ್, ರಿಚಾರ್ಡ್ ಲೆಬೆಲ್ಲೋ ಪುತ್ತೂರು, ಓವಿನ್ ಪಿಂಟೋ ಬೆಳ್ಳಾರೆ, ರಿಚಾರ್ಡ್ ಮಸ್ಕರೇನಸ್ ಪುತ್ತೂರು, ಗ್ರೇಸಿ ಗೋನ್ಸಾಲಿಸ್ ಬನ್ನೂರು, ಜೀನಾ ಗೋವಿಯಸ್ ಪುತ್ತೂರು, ಆಂಟೋನಿ ಕಲ್ಲೋಣಿ, ನತಾಲಿಯಾ ಪಾಯ್ಸ್ ಬನ್ನೂರು, ನಿಯೋರಾ ಡಿಸೋಜಾ ಪುತ್ತೂರು, ದುಲ್ಸಿನ್ ಲೋಬೋ ಪುತ್ತೂರು, ಫಿಲಮಿನಾ ಮಸ್ಕರೇನಸ್ ಪುತ್ತೂರು, ಫ್ರಾಂಕಿ ಲೋಬೋ ಪುತ್ತೂರು, ಲಿಲ್ಲಿ ಜೋಸೆಫ್ ಡಿಸೋಜಾ ಪಾಲ್ತಾಡ್, ಮೌರಿಸ್ ಡಿಸೋಜಾ ಬೆಳ್ಳಾರೆ, ರಿತೇಶ್ ಡಿಸೋಜಾ ಕೆಮ್ಮಂಗಳ, ಒಸ್ವಾಲ್ಡ್ ಲೂಯಿಸ್ ಮರಿಲ್, ಅಲೆಕ್ಸ್ ಮಚಾದೋ ಪಾಲ್ತಾಡ್, ಹೆನ್ರಿ ಡಿಸೋಜಾ ಬೆಳ್ಳಾರೆ, ಲೂಸಿ ಡಿಸೋಜಾ ಬೆಳ್ಳಾರೆ, ರೊಜಿನಾ ಡಿಸೋಜಾ ಬೆಳ್ಳಾರೆ, ಇನೆಸ್ ಮೊಂತೆರೋ ಬೆಳ್ಳಾರೆ, ಆಲ್ಬಾ ಡಿಸೋಜಾ ಬೆಳ್ಳಾರೆ, ಗೇಬ್ರಿಯಲ್ ಡಿಸೋಜಾ ಬೆಳ್ಳಾರೆ, ಬೆನ್ನಿ ಡಿಸೋಜಾ ಬೆಳ್ಳಾರೆ, ಲಾರೆನ್ಸ್ ಮೊಂತೆರೋ ಬೆಳ್ಳಾರೆ, ಬೆಂಡಿಕ್ ಡಿಸೋಜಾ ಬೆಳ್ಳಾರೆ, ದಿಯೋಗ್ ಡಿಸೋಜಾ ಪಾಲ್ತಾಡ್, ಪಿಯರ್ ಡಿಸೋಜಾ ಬೆಳ್ಳಾರೆ, ಬೆಂಜಮಿನ್ ಫೆರಾವೋ ಬೆಳ್ಳಾರೆ, ಸೆವರಿಯಪ್ಪನ್ ಬೆಳ್ಳಾರೆ, ಗೌರಿ ಬೆಳ್ಳಾರೆ, ಲಾದಿನ್ ಡಿಸೋಜಾ ಪಾಲ್ತಾಡ್, ಗಿಲ್ಬರ್ಟ್ ಡಿಸೋಜಾ ಪಾಲ್ತಾಡ್, ಕಾರ್ಮೆನ್ ಡಿಸೋಜಾ ಪಾಲ್ತಾಡ್, ಪ್ರಮಿಳಾ ಪ್ರೀತಿ ಡಿಸೋಜಾ ಪುತ್ತೂರು, ಐಡಾ ರೇಗೋ ಬನ್ನೂರು, ಸುದೀಪ್ ವಾಸ್ ಬನ್ನೂರು, ರೀಟಾ ಮೊಂತೇರೋ ಬನ್ನೂರು, ರೀಟಾ ನೊರೋನ್ನ ಬನ್ನೂರು, ಜುಲಿಯಾನಾ ಗೋವಿಯಸ್ ಬನ್ನೂರು, ಲಿಡ್ವಿನ್ ಫೆರಾವೋ ಬನ್ನೂರು, ಜಾಸ್ಮಿನ್ ಡಿಸೋಜಾ ಬನ್ನೂರು, ರೀಟಾ ಡಿಸೋಜಾ ಪಾಲ್ತಾಡ್, ರಿಷಲ್ ವೆನಿಷಾ ಫೆರಾವೋ ಬೆಳ್ಳಾರೆ, ಅಪೋಲಿನ್ ಡಿಸೋಜಾ ಪಾಲ್ತಾಡ್, ಯೂಜಿನ್ ಡಿಸೋಜಾ ಪಾಲ್ತಾಡ್, ಹೆನ್ರಿ ಡಿಸೋಜಾ ಬನ್ನೂರು, ಅಶೋಕ್ ಡಿಸೋಜಾ ಪಂಜಾ,
पण ताची नांवां चुकून गेले जाल्यार तांणी येवन मानाची वाद घेवची. जालें. मोगाच्यानो, आज आमी जेजूच्या पवित्र कुर्साच्या वैभवाचे फेस्त आचरण करता. नालिसेयाचो गुर्त जावन आसलो पुरीस जेजू जिवन जाल्ल्या उपरांत जैताचो, बरोसाचो आनी शास्त्रीक जिविताचो संकेत जालो. जशे परन्या सोल्ल्यांत आरण्यांत विरोध उलोवन हाताक आदार विकाळ सोरोप साबोन मोर्चा संदर्भी मोयजेन उबारलेल्या पितोळच्या सर्व सर्पाचेर दिश्ट घाल बचाव जालो. तशें कुर्साचेर उबारलेल्या जेजूचेर दिश्ट घालतात तांकां कुरीस जैताचो आनी बाचावेचो संकेत जाता. आज बेळ्ळारे चापेलाचे क्रिस्ती भावार्थी लोक जावन आसचे आमी हें फेस्त समारंभान आचरण करता. भगवंत कुरीस आमचो पात्रोन, भगवंत कुर्साच्या पात्रोणापणांत देवान आमकां वतल्ल्या सर बेसांवा खातीर आमी ताका हर्शिता. एक फिरगत कुटुंब जावन आमकां बांदून हाडून राखिल्ल्या खातीर देवाक आमी अर्गां दिता. कुर्साचो आडवो गांस आमी एकामेकांतय संबंद आनी संपर्क दवरूंक जाय म्हूण शिकयत तर ताचो नीट गांस आमचे मदें आनी आमच्या देवा मदें संबंद आसा करूंक आपोवणें दिता. ह्या वर्सा हें करूंक आमकां तांक दिल्ल्या देवाक आमी हर्शिता. मनशाच्या पदका खातीर कुर्साचेर मरण पावल्लो जेजू पुनर्जीवन जावन जैतवन जालो. ताच्या मरणाद्वारी आमकां बाचावी लाभली. आमी क्रिस्ताच्या मेटांनी सॅक्रिफिसाची आनी मोगाची जिणी जिवंक शास्त्रीक जिवीत आपणावंक सुम्या लागीं त्या मिसाच्या बलिदाना वेळी मागया.
आयचे हे मीस अर्गामी सावन भेटयता अनिल डिसोजा नुजी तशेंच सेलीन डिसोजा बेळ्ळारे अर्गामी सावन हे दिता. प्रीती डिसोजा बेळ्ळारे अर्गामी सावन हे मीस भेटयता. गॅब्रियल डिसोजा बेळ्ळारे अर्गामी सावन हे मीस भेटयता. तशेंच रितेश प्रिया आनी रिवा डिसोजा अर्गामी सावन हे मीस भेटयतात. ह्या ते सवा सांगाता आमच्या कास्के ते सवा खातीर ह्या मिसाच्या बलिदाना वेळार मागया. आनी आज प्रधान याजक जावन आमचे मोदें हजारासचे भोवमानादीक बाप लॉरेन्स मास्करेनस तांकां तुमच्या नांवान आनी सोमेस हांगासर हजारासच्या याजकांच्या नांवान हार्दिक स्वागत मागता. बापाचे आनी पुताचे आनी पवित्र आत्म्याचे नावे आमच्या देवा बापाची आनी आमच्या सोम्य जेजू क्रिस्ताची कृपा आनी शांती तुमचे सोवे आसो. मोगाच्या भाऊ भयणीनो, भगवंत कुर्साक समर्पिल्ल्या ह्या बेळ्ळारे कोपेलांत आमी सांगाता मेळ्ळ्या. हे अर्घ बलिदान भेटोंक हे फेस्त आमी संभ्रमो. भगवंत कुरीस देवाच्या मोगाचो संकेत म्हणून आमी जाणा. नालिसायेचो कुरीस सोमयान तो पवित्र केलो. ताच्या कश्टां मरणा मारिफात आनी आमकां सोडवण दिल्ल्या मारिफात क्रिस्त जिवीत तें कुर्साचें जिवीत म्हणलें सोमयान आमकां सांगलां. जो कोण म्हजो शीज जावंक आशेता, पाटलाव करूं आशेता, तो कुरीस घेवूं दी. आपणा इन्कार कर, म्हज्या फाटल्यान तो येवं दी म्हणून आमी सोमयाच्या कुर्साक नमान करता, मान करता, आराधन करता. तितलें केल्यार पावना. मगार आमी आमच्या जिविताचे कुरीस जी जबाबदारी, जे कश्ट आमच्या जिवितांत येतात ते सकट बोवाडतान आमी भाऊ भयणीनो स्विकार करूंक जाय. आनी सोमयाच्या त्या वाटेन आमी चला जाय. त्या दळा आमची जिविती जैतान भरतले. सोमी त्या कुर्सार कश्टालो, मेलो आनी जैते वोन जालो. ताच्या कश्टांत आमी वांटेली जाल्यार आमी ताचे संगी आमी जैते वोन जातेले हांव. त्या खातीर हो बरोवचो सोमयान आमकां दिला ह्या कुर्सा मारिफात. आमी आज ह्या कोपेलाचेर, ह्या आमच्या लोकांचेर ह्या भोगयेन कुर्सा मारिफात देवान ओतुल्ले बेसावा कर्ग दितना आमचेर आनी सगळ्या सर्वांचेर देवाची बेसावां मुखल्या दिसांनी पडोवन दीत. क्रिस्ती जिवीत ते आमच्या आपुण्या सरी जाल्लें जियोंक सोमी आमकां एकल्या फोव करून दी. आमचे जिवितांत तुमचे कश्ट दूख हें सक्कड आमी बोवाडतान स्विकार करूंक तुजो भगवंत कुरीस आमकां फोव करून दी म्हणून ह्या मिसांत आमी मागया. आनी हें पवित्र बलिदान भेटोवंक आमकां आमी आयती करया. आमची पातकां ओळखून आमी म्हणया, हांव पातकी सर्पदिव्या देवा तुमकां भाव भयणीनो तुजे हांव सारून सांगता. मनान चिंतून तोंडां उसरून वायट धरून बरें सोडून हांवें जायतीं पातकां केलीं. म्हजो अपराध, म्हजो बुडप ह्या पसो बेगीन सदांच सांगपार म्हणगे सगळ्या देवदूतां आनी भक्तां तुमकां भाव भयणीनो म्हजे खातीर आमच्या सुरेस्परा देवा लागीं विनंती करात म्हणून प्रार्थना माग. सर्व पदवेदार देव आमची काकळूत करूं आनी आमची पातकां बगसून आमकां सासणाच्या जिविताक पावो. Krista
प्रार्थुया. प्रितीच्या बापा, पडलेल्या मनशा कुळाक उबारूंक तुज्या पुताक जमनी तावन उबारसो आनी ताणें कुर्साच्या वळवळ्यान हीनपण भोगचें म्हणून अगणीत जाणवेने मोगान तुवें थारायलें. हो गुट वळखून तुजो अपरिमीत मोग आमी वाखणताव आनी ह्या संवसारांत आमकां कुर्सार मेल्ल्या जेजू थंय दिसान दीस वोड म्हणून आनी ताच्या सांगाता तुजें सासणी सूख भोगूंक उबारून व्हर म्हूण आमी नम्रतायेन तुजे लागीं मागताव. आमच्या सोम्या तुज्या पुता जेजू क्रिस्ता वरवीं तो खरो देव तुजे सगळें पवित्र आत्म्याचे एकपणान जियेत आनी राजवड चलयता सासणाच्या सासना. गनान पुस्तकांतले वाचप. त्या दिसांनी इस्रायल परजा होर दोंगरातावन भायर सरली आनी एदोमाच्या देश असो बोवाडोकडून वेचे खातीर तांबड्या दर्याच्या वाटेन गेलो. वाटेर लोकांची सोंसणीकाय सुकली. ती देवा आनी मोइजे विरोध उलोवंक लागली म्हणून. आमकां इजिप्तांतली कित्याक भायर काडली? आरण्यांत मरूंक? हांगा काण ना, उदक ना. आमकां दोदोल शिकेरणांतल्या ह्या काणाचो आमकां कांटाळो आयला. देखून सर्वेस्परान लोकां मदें विकळ सोरोप धाडले. ते लोकांक साबले आनी तांचे पैकी जायतीं मेली. तेन्ना लोक मोइजेसोशी आयलो आनी तांणी म्हळें, आमी सर्वेस्परांनी तुजे विरोध उलोवन पाता केलें. ह्या सोरपाक आमचे मदले काडचे खातीर सर्वेस्परा लागीं विनंती कर. देखून मोइजेन लोकां पासत मागलें आनी सर्वेस्परान मोइजेक म्हळें, एक पितूळचो सोरोप कर आनी तो एका खांब्यार उबार. सोरोप साबलेले व्यक्तीन ताचेर दिश्ट घाल्यार ती वाचतली. देखून मोइजेन एक पितूळचो सोरोप केलो. देवाचें उतर हें. देवान कितें केलां तें केदींच विसरनाये. देवान कितें केलां तें केदींच विसरनाये. आयज म्हजे पोचेर म्हजी शिकोवची दिवनाय. हांव कितें सांगता ताका कांदी. परिणी म्हजे तोंड हांव उगडटा. पुर्विल्ले गुटू आतां तुमकां उगडापे करता. देवान कितें केलां तें केदींच विसरनाये. तांचे मदें संवाद जाताना देवाक ती सोदूंक पडली. भोगसने मागून ताचे दर्शन जोडूंक ती आशेली. सर्वेस्परूस आमचे कडक अत्युन्नत देवूस आमचे तरान. अशें म्हूण उगडासाक हाडटली. देवान कितें केलां तें केदींच विसरनाये. पूण तांचे उलोवणे जाले तोंडा पुरते. तांची उतरां फकत
सांग पावलोन पिलिपी घरांक बरयल्ल्या पत्रांतले वसप. भावा भयणीनो, जेजू क्रिस्त सायंबान देव तरी त्या समासंपनाक तो लबदून रावलो ना. बगार मनशा सारको जावन गुलामाचें रूप घेवन ताणें आपणाक पूर्णपणी खाली केलो. मनशा रुपान तो दिश्टी पडलो. आनी आपणाक कलतोकर मरणा पर्यंत कुर्साच्या मरणा पर्यंत तो विधेय जालो. देखून देवान ताका अती उंच उबारलो आनी सर नवाप्रास वर्तें नांव ताका दिलें. अशें ताणें कुशिवेली. भगवो जय म्हूण ह्या नांवाक हर एक दिंबी. सर्गी, संवसारी आनी पाताळी आनी परगटी जाय म्हूण हर एक जिबेन देवा बापाचे महिमेक जेजू क्रिस्त म्हूण सोमी. देवाचे उतर हे. सर्वेस्वर तुमचे सोवे आसूं. जो हांव परमण जेजू क्रिस्ताची शुभ वर्ता. जेजून निकोदेमाक सांगलें, सर्गींत हांव देवून आयिल्लो मनशा पूत शिवाय हेर कोणीय सर्गी सोडून गेल्लो ना. जशें मैजेन आरण्यान सरपाक उबारिल्लो तशें मनशा पुता वोस उबारूंक जाय. तोवळ ताका सत्मंतल्या हर एकल्याक सासणीक जिवीत लाभतलें. देवान संवसाराचो असोय मोग केलो की ताणें आपल्या एकल्याच पुताक ओपून दिलो. ताका सत्मंतल्या कोणाचोच नाश जायना जावच्याक. बगार ताका सासणीक जिवीत मेळच्याक. कित्याक देवान आपल्या पुता संवसारान धाडलो संवसाराची नीत करच्याक न्हय, बगार ताचे मरिफा संवसाराची सोडवण जावच्याक. देवाचें उतर हें. ಯೇಸು ಕ್ರಿಸ್ತರಲ್ಲಿನ ಪ್ರೀತಿಯ ಸಹೋದರ ಸಹೋದರಿಯರೇ, ಈ ದಿನ ನಾವು ಪವಿತ್ರ ಶಿಲುಬೆಯ ವಿಜಯದ ಹಬ್ಬವನ್ನು ಆಚರಿಸಲು ಇಲ್ಲಿ ಈ ದೇವಾಲಯದಲ್ಲಿ ಜೊತೆ ಸೇರಿದ್ದೇವೆ. ಎಕ್ಸಲ್ಟೇಷನ್ ಆಫ್ ದ ಹೋಲಿ ಕ್ರಾಸ್. भगवंत पवित्र कुर्साच्या जैताची परब. ಈ ಹಬ್ಬದ ದಿನ ನಿಮಗೆಲ್ಲರಿಗೂ ಹಬ್ಬದ ಶುಭಾಶಯಗಳು. ನಾವು ಆಗಾಗ ಕೆಲವು ವಿಜಯೋತ್ಸವಗಳನ್ನು ನೋಡ್ತೇವೆ. ಜನರು ಆಚರಣೆ ಮಾಡುವಂಥದ್ದು. ಹೆಚ್ಚಾಗಿ ನಾವು ನೋಡ್ತೇವೆ, ಚುನಾವಣೆ ಆದ ನಂತರ ನಮ್ಮ ಅಭ್ಯರ್ಥಿಗಳು ಗೆದ್ದಲ್ಲಿ ಆ ಗೆದ್ದವರ ಪಕ್ಷ ಆ ಗೆದ್ದ ಅಭ್ಯರ್ಥಿಗಳೊಂದಿಗೆ
ವಿಜಯೋತ್ಸವ ಮಾಡ್ತಾರೆ. ಮೆರವಣಿಗೆ, ಪಟಾಕಿ, ಮ್ಯೂಸಿಕ್ ಇದೆಲ್ಲ ಹಾಕಿ ದೊಡ್ಡ ಮೆರವಣಿಗೆ ಮಾಡ್ತೀವಿ. ವಿಜಯೋತ್ಸವ, ಸಂಭ್ರಮ. ಯಾಕಂದರೆ ನಾವು ಗೆದ್ದಿದ್ದೇವೆ ಅಂತೇಳಿ, ನಾವು ಸಾಧನೆ ಮಾಡಿದ್ದೇವೆ, ನಮ್ಮ ಪ್ರತಿಸ್ಪರ್ಧಿಯನ್ನು ನಾವು ಸೋಲಿಸಿದ್ದೇವೆ, ಜಯಶೀಲರಾಗಿದ್ದೇವೆ ಅಂತೇಳಿ ಎಲ್ಲರಿಗೆ ಸಾರುವ ಆ ಒಂದು ಸಂಭ್ರಮ, ಸಂತೋಷ, ಅದು ಒಂದು ಸಾಧನೆ. ಹಾಗೆಯೇ ಬೇರೆ ಸಂದರ್ಭಗಳಲ್ಲೂ ಕೂಡ ನಾವು ಸಂಭ್ರಮವನ್ನು ಮಾಡ್ತೀವಿ. ನಾವು ಕ್ರೀಡೆಯಲ್ಲೋ ಅಥವಾ ಬೇರೆ ಕ್ಷೇತ್ರದಲ್ಲೂ ಸಾಧನೆ ಮಾಡಿದಾಗ ಆ ಸಾಧನೆ ಮಾಡಿದವರಿಗೆ ನಾವು ಅಭಿನಂದನೆ ಸಲ್ಲಿಸಿ ಅದನ್ನು ಕೂಡ ಆಚರಿಸುವ ಸಂಪ್ರದಾಯ ನಮ್ಮ ನಡುವಲ್ಲಿದೆ. ಅವರು ಸಾಧನೆ ಮಾಡಿದ್ದಾರೆ, ಅವರ ಶ್ರಮಕ್ಕೆ ಫಲ ಸಿಕ್ಕಿದೆ, ಅವರ ಜೀವನದಲ್ಲಿ ಒಂದು ದೊಡ್ಡ ಕೆಲಸವ ಮಾಡಿದ್ದಾರೆ ಅಂಥೇಳಿ ಆ ವಿಜಯೋತ್ಸವವನ್ನು ಮಾಡುವಂಥದ್ದು, ಅಭಿನಂದನೆಯನ್ನು ಸಲ್ಲಿಸುವಂಥ ಕಾರ್ಯಕ್ರಮಗಳನ್ನು ನಾವು ಮಾಡ್ತೇವೆ. ಅದರಲ್ಲಿ ನಾವು ಭಾಗಿಯಾಗಿದ್ದೇವೆ, ಅದನ್ನು ನೋಡಿದ್ದೇವೆ. ಹಾಗೆಯೇ ನಮ್ಮ ಬೇರೆ ಆಚರಣೆಗಳು ಕೂಡ ಇದೆ. ಒಂದು ಸಂಸ್ಥೆ 25 ವರ್ಷ ಆಗುವಾಗ ಅದು 50 ವರ್ಷ 100 ವರ್ಷಗಳ ಸಂಭ್ರಮವನ್ನು ಮಾಡುವಂಥದ್ದು ಕೂಡ. ಯಾಕಂದರೆ ನಮ್ಮ ಸಂಸ್ಥೆ ದೇವರ ಆಶೀರ್ವಾದದಿಂದ ಬೆಳೆದಿದೆ, ಅಲ್ಲಿ ಸಾಧನೆ ಮಾಡಿದ್ದೇವೆ ಅಂತ ಹೇಳಿ ನಾವು ದೇವರಿಗೆ ಕೃತಜ್ಞತೆ ಸಲ್ಲಿಸುವಾಗ ಜನರಿಗೂ ಕೂಡ ಅದನ್ನು ಹೇಳಿ ನಾವೆಲ್ಲರೂ ಸಂಭ್ರಮ ಮಾಡುವ, ಇನ್ನಷ್ಟು ನಾವು ಸಾಧನೆ ಮಾಡಲಿಕ್ಕೆ ಇದು ಅನುಕೂಲ ಆಗ್ತದೆ ಅಂತ ಹೇಳುವಂಥ ಒಂದು ಸಂಪ್ರದಾಯ ನಮ್ಮಲ್ಲಿದೆ. ಹಾಗೆಯೇ ಬೇರೆ ನಾವು ಸಮಾರಂಭಗಳನ್ನು ಕೂಡ ಮಾಡ್ತೀವಿ. ಅದು ಮದುವೆ ಆದ ನಂತರ ನೋಡಿ, ಮದುವೆ 25 ವರ್ಷ ಆಗುವಾಗ ಆ ಒಂದು ಉತ್ಸವವನ್ನು ಮಾಡ್ತಾರೆ ಕೆಲವರು. ಕೆಲವು ನಮ್ಮ ಯಾಜಕರು ಕೂಡ ಮಾಡ್ತಾರೆ, ಸಿಸ್ಟರ್ಸ್ ಅವರು ಕೂಡ ಮಾಡ್ತಾರೆ, ಜುಬಲಿ ಮಾಡ್ತಾರೆ 25 ವರ್ಷ 50 ವರ್ಷ ಅಂತೇಳಿ. ನಾನು ಒಂದು ಚರ್ಚಿನಲ್ಲಿ ವಿಚಾರಣೆಯಲ್ಲಿರುವಾಗ ಅಲ್ಲಿ ಮದುವೆಯಾಗಿ 75 ವರ್ಷದ ಸಂಭ್ರಮ ಮಾಡಿದ್ದಾರೆ ಅಜ್ಜ ಅಜ್ಜಿ. ಅಜ್ಜನಿಗೆ 96 ವರ್ಷ, ಅಜ್ಜಿಗೆ 94 ವರ್ಷ, 75 ವರ್ಷ ಮದುವೆಯಾಗಿ ಸಂಭ್ರಮ ಮಾಡೋದು ಒಳ್ಳೆಯದು. ಯಾಕಂದರೆ ಅದು ಜೊತೆಯಾಗಿ ಬಾಳುವುದೇ ಒಂದು ದೊಡ್ಡ ಸಾಧನೆ. ಇಬ್ಬರು ಜೊತೆಯಾಗಿ ಬಾಳುವುದು ಸ್ವಲ್ಪ ಕಷ್ಟ, ಒಬ್ಬರು ಬಾಳುವುದು ಸ್ವಲ್ಪ ಸುಲಭ ಅಂತ ಹೇಳ್ತಾರೆ. ಹಾಗೆ ಯಾಕಂದರೆ ಅದು ಕೂಡ ಒಂದು ಸಾಧನೆ ಅಂತ ಹೇಳ್ಬೋದು. ಮದುವೆಯಾಗಿ ದೇವರು ನಮ್ಮನ್ನು ಜೊತೆಯಾಗಿ ಇಟ್ಟಿದ್ದಾರೆ, ನಮ್ಮನ್ನು ಆರೈಸಿದ್ದಾರೆ, ನಮಗೆ ಮಕ್ಕಳನ್ನು ಕೊಟ್ಟಿದ್ದಾರೆ, ನಮ್ಮ ಕುಟುಂಬಗಳು ಒಳ್ಳೆಯ ರೀತಿಯಲ್ಲಿ ಅವುಗಳು ಬೆಳೀತಾ ಇದೆ ಅಂತ ಹೇಳುವಾಗ ಆ ಒಂದು ಸಂಭ್ರಮ, ಸಂತೋಷ, ಎಲ್ಲರನ್ನು ಕರೆದು, ನಮ್ಮ ಪ್ರೀತಿಯವರನ್ನೆಲ್ಲ ಕರೆದು ನಾವು ಸಂಭ್ರಮವನ್ನು ಮಾಡ್ತೇವೆ. ಒಳ್ಳೆಯದು ಮಾಡಬೇಕು. ಹಾಗೆಯೇ ಬೇರೆ ಬೇರೆ ರೀತಿಯಲ್ಲಿ ನಾವು ಸಂಭ್ರಮಿಸ್ತೇವೆ. ಕೆಲವು ಊರಿನಲ್ಲಿ ಬೆಳೆ ಆಗುವಾಗ ಒಳ್ಳೆ ಬೆಳೆ ಬರ್ತದೆ, ಸಂಭ್ರಮ ಮಾಡ್ತಾರೆ. ಬೇರೆ ಬೇರೆ ರೀತಿಯ ಸಂಭ್ರಮಗಳನ್ನು ಮಾಡ್ತಾರೆ. ವಿಜಯೋತ್ಸವ. ಸಹೋದರ ಸಹೋದರಿ, ಇಂದು ನಾವು ಇಲ್ಲಿ ಪವಿತ್ರ ಶಿಲುಬೆಯ ಉತ್ಸವವನ್ನು ಮಾಡಲಿಕ್ಕೆ, ವಿಜಯದವನ್ನು ಸಾರಲಿಕ್ಕೆ ಇಲ್ಲಿದ್ದೇವೆ. ಇದು ಸ್ವಲ್ಪ ಅರ್ಥ ಮಾಡಿ ಸ್ವಲ್ಪ ಕಷ್ಟ. ಶಿಲುಬೆ, ಅದರ ವಿಜಯ. ಶಿಲುಬೆ ಅಂದರೆ ಅದು ಎರಡು ವಿಚಾರಗಳು ಬೇರೆ ಬೇರೆ. ಅದು ಶಿಲುಬೆ ಅಂದರೆ ನಾವು ಶಿಲುಬೆ ನೋಡ್ತೇವೆ. ಶಿಲುಬೆಯಲ್ಲಿ ಎಂತ ಅಲ್ಲಿ ಸಂಭ್ರಮ ಉಂಟು, ಏನಿದೆ ಅಲ್ಲಿ? ಅಲ್ಲಿ ಏನು ಸಂತೋಷ ಇದೆಯಾ? ಅಲ್ಲಿ ಏನು ಸಂಭ್ರಮ ಇದೆಯಾ? ಹಾಗಾದರೆ ಶಿಲುಬೆಯ ವಿಜಯವನ್ನು, ಈ ವಿಜಯೋತ್ಸವವನ್ನು, ಈ ಸಂಭ್ರಮವನ್ನು ಯಾಕೆ ಮಾಡಬೇಕು, ಏನಕ್ಕೆ ಮಾಡಬೇಕು ಅಂತೇಳುವ ಒಂದು ಪ್ರಶ್ನೆಯನ್ನು ನಾವು ಕೇಳುವಾಗ ನೋಡಿ, ನಾವು ಕ್ರೈಸ್ತರಿಗೆ ಶಿಲುಬೆ ಒಂದು ಕೇಂದ್ರ ನಮ್ಮ ಜೀವನದ. ಶಿಲುಬೆ ಇಲ್ಲದೆ ನಮ್ಮ ಕ್ರಿಸ್ತಿಯ ಜೀವನ ಇಲ್ಲ. ಎಲ್ಲಿ ನೋಡಿದರೂ ನಾವು ಶಿಲುಬೆಯನ್ನು ನಮ್ಮ ಶರೀರದಲ್ಲಿ ನಾವು, ಅಥವಾ ನಮ್ಮ ಚೈನ್ನಲ್ಲಿ ಶಿಲುಬೆ ಇದೆ, ಕೈಯಲ್ಲಿ ಕೆಲವರು ಹಾಕ್ತಾರೆ, ಬಾಗಿಲಲ್ಲಿ ಹಾಕ್ತಾರೆ, ಚರ್ಚಿನಲ್ಲಿ ಶಿಲುಬೆ, ಮನೆಗಳಲ್ಲಿ ಶಿಲುಬೆ ಎಲ್ಲ ಹಾಕ್ತೇವೆ. ಅದೊಂದು ಸಂಕೇತ. ಅದು ನಾವು ಕ್ರಿಸ್ತಿಯ ಜೀವನದಲ್ಲಿದ್ದೇವೆ, ಆ
ನಾವು ವಿಶ್ವಾಸದಲ್ಲಿದ್ದೇವೆ ಅಂತೇಳಿ ತೋರ್ಪಡಿಸಲು ಅದನ್ನು ನಾವು ಆ ಶಿಲುಬೆಯನ್ನು ನಾವು ತೋರ್ಪಡಿಸ್ತೇವೆ. ಮಾತ್ರ ಅಲ್ಲ, ಶಿಲುಬೆಗೆ ನಾವು ಆರಾಧನೆಯನ್ನು ಮಾಡ್ತೇವೆ. ಪವಿತ್ರ ಶಿಲುಬೆ ಅಂತ ಹೇಳ್ತಾರೆ ಅದಕ್ಕೆ, ಪವಿತ್ರ ಹೋಲಿ ಕ್ರಾಸ್, ಪವಿತ್ರವಾದ ಶಿಲುಬೆ. ಆತ್ಮೀಯರೇ, ಶಿಲುಬೆಯನ್ನು ನಾವು ಆರಾಧಿಸುವಾಗ ಅಲ್ಲಿ 2 ಮುಖಗಳು ಆ ಶಿಲುಬೆಗೆ ಇದೆ ಅನ್ನುವಂಥದ್ದು ನಾವು ನೆನಪಿಟ್ಕೊಳ್ಬೇಕು. 2 ಮುಖಗಳು, ಒಂದು ನಾಣ್ಯಕ್ಕೆ 2 ಮುಖ ಇರ್ತದೆ. ಹಾಗೆ 2 ಮುಖಗಳು ಈ ಶಿಲುಬೆಗೆ ಇದೆ. ಯಾವ 2 ಮುಖಗಳು? ಅದು ಒಂದು ಕತ್ತಲಿನ, ಅಥವಾ ಡಾರ್ಕೆಸ್ಟ್ ಸೈಡ್ ಆಫ್ ದ ಕ್ರಾಸ್ ಅಂತ ಹೇಳ್ತಾರೆ, ಕತ್ತಲೆಯ. ಇನ್ನೊಂದು ಬ್ರೈಟೆಸ್ಟ್ ಸೈಡ್ ಆಫ್ ದ ಕ್ರಾಸ್, ಬೆಳಕಿನ ಒಂದು ಮುಖ. ಕತ್ತಲೆಯ ಮುಖ, ಬೆಳಕಿನ ಮುಖ. ಯಾಕೆ 2 ಮುಖಗಳು? ಇಲ್ಲಿ ದ್ವಂದ್ವ ಇದೆ, ನಮ್ಗೆ ಗೊತ್ತಿದೆ. ಈ ಶಿಲುಬೆಯ ಅದು ಆಚರಣೆ, ಅದು ವಿಜಯ ಹೇಗೆ ಆಗ್ತದೆ ಅಂತೇಳಿ 2 ವಿರೋಧ ವಿಚಾರಗಳು ಅಲ್ಲಿ ಜೊತೆಯಾಗಿವೆ. ಯಾಕೆ? ಅದು ರಹಸ್ಯ, ಮಿಸ್ಟ್ರಿ, ಮಿಸ್ಟೇರ್. ನಾವು ಹೇಳ್ತೇವೆ ಅದು ದೇವರ ಅದು ಒಂದು ಯೋಜನೆ. ದೇವರಿಗೆ ಅದು ಸಾಧ್ಯ, ದೇವರಿಗೆ ಅಸಾಧ್ಯವಾದ ಯಾವುದಿಲ್ಲ. ಅದು ಯಾವುದು ಈ 2 ಮುಖಗಳು? ಯೇಸು ಕ್ರಿಸ್ತರು ಆ ಶಿಲುಬೆಯನ್ನು ಹೊರುವ ಮೊದಲು, ಅದರಲ್ಲಿ ಮರಣ ಹೊಂದುವ ಮೊದಲು ಶಿಲುಬೆ ಏನಾಗಿತ್ತು ನಮಗೆ ತಿಳಿದಿದೆ. ಶಿಲುಬೆ ಅದು ಪವಿತ್ರ ಆಗಿರಲಿಲ್ಲ. ಅದು ರೋಮಿ ಸಾಮ್ರಾಜ್ಯದಲ್ಲಿ ಸೈನಿಕರು ಅಪರಾಧಿಗಳಿಗೆ ಕೊಡುವಂಥ ಘೋರ ಶಿಕ್ಷೆಗೆ ಅದನ್ನು ಉಪಯೋಗಿಸಿದ ಶಿಲುಬೆ. ಕಳ್ಳರಿಗೆ, ಅಪರಾಧಿಗಳಿಗೆ, ಕ್ರಿಮಿನಲ್ಸ್ ಅಂತ ಹೇಳ್ತೇವೆ, ಅವರಿಗೆ ಅದು ಸಾರ್ವಜನಿಕವಾಗಿ ಅವರಿಗೆ ಕೊಡುವಂಥ ಒಂದು ಹೀನಾಯ ಶಿಕ್ಷೆ. ಎಲ್ಲರೂ ಅದನ್ನು ನೋಡಿ ಈ ಮನುಷ್ಯನಿಗೆ ಒಳ್ಳೆಯದಾಗಬೇಕು, ಅವನು ಮಾಡಿದ ಕರ್ಮ ಪಾಪ ಈಗ ಒಳ್ಳೆಯದಾಗಬೇಕು, ಅವನಿಗೆ ಶಿಕ್ಷೆ ಸಿಕ್ಕಿದೆ ಅಂತ ಹೇಳುವಂಥ ಒಂದು ಕಾಲವಿತ್ತು. ಶಿಲುಬೆಗೆ ಏರಿಸುವಾಗ ಅದರ ಮೊದಲು ಏನು ಮಾಡ್ತಿದ್ದ? ಅಪರಾಧಿಗಳಿಗೆ ಅವರಿಗೆ ನಗ್ನರಾಗಿ ಮಾಡಿ ಆ ಬಟ್ಟೆಗಳನ್ನೆಲ್ಲ ತೆಗೆದು ಒಂದು ಕಂಬಕ್ಕೆ ಕಟ್ಟಿ, ಅವ್ರ ಕೈಯ ಕಾಲು ಕಟ್ಟಿ ಅವರಿಗೆ ಚಾಟಿ ಏಟು, ಜರ್ಮನ್ ಮರ್ಚಮುಂಡಾಮ, ಸ್ಕರ್ಚಿ, ಅದನ್ನು ಮಾಡ್ತಿದ್ರು. ಅದು ಯೇಸು ಸ್ವಾಮಿಗೂ ಕೂಡ ಅದನ್ನು ಮಾಡಿದ್ದಾರೆ. ಅಂಥ ಶಿಕ್ಷೆ, ಘೋರವಾದ ಶಿಕ್ಷೆ, ಹೀನಾಯವಾದ ಶಿಕ್ಷೆ, ಅಂಥ ಅಪಮಾನದ ಶಿಕ್ಷೆ. ಯಾವುದೇ ಅಪರಾಧ ಮಾಡದಿದ್ರೂ, ಯಾವುದೇ ಪಾಪ ಮಾಡದಿದ್ರೂ ಒಳಿತನ್ನೇ ಮಾಡಿದ ದೈವಪುತ್ರ ಯೇಸುವಿಗೆ ಅಂಥ ಘೋರ ಶಿಕ್ಷೆಯನ್ನು ವಿಧಿಸಿದ್ರು. ತದನಂತರ ಶಿಲುಬೆಯನ್ನು ಅಷ್ಟು ಗಾಯಗೊಂಡು ಆ ರಕ್ತವನ್ನು ಅಲ್ಲಿ ಹರಿಸಿ ನಿಶ್ಶಕ್ತದಿಂದ ಆ ಶಿಲುಬೆಯನ್ನು ಅವರು ಹೊತ್ತುಕೊಂಡು ಹೋಗಬೇಕು. ಮತ್ತೆ ಒಂದು ಜಾಗದಲ್ಲಿ ಅವರಿಗೆ ಅಲ್ಲಿ ಆ ಶಿಲುಬೆ ಏರಿಸ್ತಿದ್ರು. ಯೇಸು ಸ್ವಾಮಿಗೆ ಇಂಥದ್ದೇ ಶಿಕ್ಷೆ ಸಿಕ್ಕಿದು ಅಂತ ನಮಗೆ ತಿಳಿದಿದೆ, ತಿಳಿಬೇಕು. ನಮಗಾಗಿ, ಮನುಕುಲಕ್ಕಾಗಿ ಅವರು ಆ ಶಿಲುಬೆಯ ಆ ಯಾತನೆ, ಆ ಶಿಲುಬೆಯ ಆ ಕಷ್ಟ, ಆ ದುಃಖ, ಆ ಒಂದು ಸೋಲು ಅಂತ ಹೇಳ್ಬೋದು, ಅಂಥದ್ದು ಅವಮಾನ, ಇದನ್ನೆಲ್ಲ ಸಹಿಸಿಕೊಂಡು ಅದು ಯೇಸು ಹೊತ್ತ ಶಿಲುಬೆ. ಅದಕ್ಕೆ ಅದೊಂದು ಡಾರ್ಕರ್ ಸೈಡ್ ಆಫ್ ದ ಕ್ರಾಸ್, ಅದೊಂದು ಕತ್ತಲೆಯ ಒಂದು ಭಾಗ ಅಂತ ಹೇಳ್ಬೋದು. ಆದರೆ ಅದು ಮಾತ್ರ ಅಲ್ಲ, ಆ ಶಿಲುಬೆಗೆ ಇನ್ನೊಂದು ಮುಖ ಇದೆ ಸಹೋದರ ಸಹೋದರಿ, ಅದು ಬೆಳಕಿನ, ದ ಬ್ರೈಟೆಸ್ಟ್ ಸೈಡ್ ಆಫ್ ದ ಕ್ರಾಸ್ ಅಂತ ಹೇಳ್ತೇವೆ. ಅದೊಂದು ಸಾಧನ, ಇಸ್ ಅ ವೆಪನ್. ಅದು ದೇವರು ಆರಿಸಿದ್ದು ಮನುಕುಲದ ಅದು ವಿಮೋಚನೆಗಾಗಿ. ಅದು ದೇವರ ಯೋಚನೆ, ದೇವರ ಅದು ಒಂದು ರಹಸ್ಯ. ಅದು ಆ ಶಿಲುಬೆ ಯೇಸು ಸ್ವಾಮಿಯವರು ಅದನ್ನು ಆಲಿಂಗಿಸದಲ್ಲಿ, ಅದರಲ್ಲಿ ಕಷ್ಟಪಟ್ಟು ಅವರ ರಕ್ತವನ್ನು ಸುರಿಸಿ ಪ್ರಾಣ ತ್ಯಾಗ ಮಾಡಿದ ಆ ಶಿಲುಬೆ ಅದು ಪವಿತ್ರ ಆಯಿತು.
ಇವತ್ತಿನ ವಾಚನದಲ್ಲಿ ನಾವು ನೋಡಿದ್ದೇವೆ ಅಂತ ಸನ್ನಿವೇಶಗಳಿವೆ. 2 ಮರಗಳು ಇವೆ. ಆದಿಕಾಂಡದಲ್ಲಿ ನಾವು ಓದ್ತಾ ಇದ್ದೇವೆ. ಹೇಗೆ ಮರಣ ಬಂತು? ಒಂದು ಮರದಿಂದ ಮರಣ ಬಂತು ಹೇಳ್ತೇವೆ. ಯಾಕ ರುಕಾತಾವ್ ಮರಣ ಇಲ್ಲ. ಯಾಕ ರುಕಾತಾವ್ ಅದು ಯಾವ ಮರ? ಅದು ಯಾವ ಮರ? ಆದ ಮತ್ತು ಹವ್ವ, ಅಲ್ಲಿ ಆದವನ ಏವ್, ಅಲ್ಲಿ ಅವರು ಆ ಫಲ ತಿಂದದಂತೇಳಿ ಆ ಮರದಿಂದ ದೇವರ ಇಚ್ಛೆಗೆ ವಿರೋಧವಾಗಿ ಹೋಗಿ ಅವರದೇ ಇಚ್ಛೆಯನ್ನು ಮಾಡಿಕೊಂಡು ಅವರು ಪಾಪ ಮಾಡಿದರು. ಪಾಪದ ಫಲ ಮರಣ ಅಂತ ದೇವರ ವಾಕ್ಯ ನಮಗೆ ಹೇಳ್ತೀವಿ. ಮರಣ. ಅದಕ್ಕೆ ದೇವರು ಮನುಷ್ಯನನ್ನು ಜೀವಿಸಲಿಕ್ಕೆ ಸೃಷ್ಟಿಸಿದ, ಆದರೂ ಮಾನವನ ಆ ಒಂದು ಸ್ವಾರ್ಥದಿಂದ ಮಾತ್ರ ಅಲ್ಲ, ಅವಿಧೇಯತೆಯಿಂದ ಮರಣ ಬಂತು. ಅದೇ ದೇವರು ಅದರಲ್ಲೇ ಮನುಷ್ಯನ ಬಿಡಲಿಲ್ಲ ಸಾಯಲಿಕ್ಕೆ. ದೇವರು ಇನ್ನೊಂದು ಮರವನ್ನು ಆರಿಸಿದ್ರು, ಅದೇ ಶಿಲುಬೆ. ಆ ಮರದಿಂದ ಈ ಮನುಕುಲಕ್ಕೆ ಮರಣದಿಂದ ಜೀವವನ್ನು ಸ್ವಾಮಿಯವರು ಕೊಟ್ಟರು, ದೇವರು ಕೊಟ್ಟರು. ಅದರಿಂದ ಆ ಶಿಲುಬೆ ನಮಗೆಲ್ಲರಿಗೂ ಅದು ಪವಿತ್ರವಾಗಿದೆ. ಅದೊಂದು ಭರವಸೆಯ ಸಂಕೇತ ಆಗಿದೆ. ಅದು ದೇವರ ಅಪ್ರತಿಮ ಪ್ರೀತಿಯ ಒಂದು ಸಾಧನ. ಅದು ಒಂದು ದೇವರ ಪ್ರೀತಿಯ ಕಾಣಿಕೆ. ಅದು ಶಿಲುಬೆ, ಪವಿತ್ರ ಶಿಲುಬೆ ಆಗಿದೆ ಅಂಥೇಳಿ ನಾವು ಅದನ್ನು ನಂಬುತ್ತೇವೆ, ಅದನ್ನು ವಿಶ್ವಾಸಿಸುತ್ತೇವೆ. ಅದಕ್ಕಾಗಿ ಪವಿತ್ರ ಶಿಲುಬೆಗೆ ಎಂಥ ಲಕ್ಷಣಗಳಿವೆ. ಅದು ಪವಿತ್ರವಾದ ಶಿಲುಬೆ ದೇವರು ಆರಿಸಿದ್ದು, ಅದು ಮನುಕುಲದ ವಿಮೋಚನೆಗಾಗಿ ಜೀವವನ್ನು ನಮಗೆ ಕೊಡಲು. ಅದಕ್ಕೆ ಈ ಪವಿತ್ರ ಶಿಲುಬೆ ಏನಾಗಿದೆ? ಅದೊಂದು ಸಿಂಹಾಸನ, ದೇವರ ಸಿಂಹಾಸನ, ಯೇಸುವಿನ ಸಿಂಹಾಸನ, ನಮಗೆಲ್ಲರಿಗೂ ಜೀವ ಕೊಡಲು, ವಿಮೋಚನೆಯನ್ನು ಕೊಡಲು. ಎರಡನೇದಾಗಿ ಈ ಶಿಲುಬೆ ಒಂದು ಬಲಿಪೀಠವಾಗಿದೆ, ಪವಿತ್ರವಾದ ಬಲಿಪೀಠ. ಈ ಜಗತ್ತಿನಲ್ಲಿ ಯಾವುದೇ ಬಲಿಗಿಂತ ಅತ್ಯುನ್ನತ ಬಲಿಯನ್ನು ಅರ್ಪಿಸಿದ್ದು ಯೇಸು ಸ್ವಾಮಿಯವರು ಆ ಬಲಿಪೀಠ ಶಿಲುಬೆಯ ಮೇಲೆ. ಅದರಿಂದ ನಮಗೆ ಅವರು ಜೀವವನ್ನು, ಮರುಜೀವವನ್ನು, ಪುನರುತ್ಥಾನವನ್ನು ನಮಗೆ ಅವರು ಕೊಟ್ಟಿರ್ತಾರೆ. ಮಾತ್ರ ಅಲ್ಲ, ಅದೊಂದು ಸಾಧನವಾಗಿ, ಒಂದು ವೆಪನ್. ಅದು ಪಾಪವನ್ನು ಅದು ದಮನಿಸಲು, ಮರಣವನ್ನು ಜಯಿಸಲು ಉಪಯೋಗಿಸಿದಂಥ ಒಂದು ಸಾಧನ. ಇನ್ನೊಂದು ರೀತಿಯಲ್ಲಿ ಹೇಳ್ಬೋದು, ಈ ಒಂದು ಶಿಲುಬೆ ಅದೊಂದು ಏಣಿಯಾಗಿ, ಲ್ಯಾಡರ್, ಏಣಿ, ನಿಸಣ್, ಇಲ್ಲಿಂದ ನಾವು ದೇವರ ಕಡೆಗೆ ಹೋಗಲಿಕ್ಕೆ. ಆದ್ದರಿಂದ ಶಿಲುಬೆಗೆ ಅಂತಹ ಲಕ್ಷಣಗಳಿವೆ. ಸಹೋದರ ಸಹೋದರಿಯರೇ, ಇಂದು ನಾವು ಪವಿತ್ರ ಶಿಲುಬೆಗೆ ನಾವು ಇಂದು ಮಾತ್ರ ಅಲ್ಲ, ಪ್ರತಿದಿನ ಕೂಡ ನಾವು ಆರಾಧಿಸ್ತೇವೆ, ಅದನ್ನು ಪ್ರೀತಿಸ್ತೇವೆ, ಅದಕ್ಕೆ ನಾವು ನಮನಗಳನ್ನು ಸಲ್ಲಿಸ್ತೇವೆ, ನಾವು ಪ್ರಾರ್ಥಿಸ್ತೇವೆ. ಅಷ್ಟು ಮಾಡಿದರೆ ಸಾಕಾಗುವುದಿಲ್ಲ. ನಮ್ಮ ಜೀವನಕ್ಕೆ ಕೇವಲ ಆರಾಧನೆ ಮಾಡಿ ಸಾಕಾಗುವುದಿಲ್ಲ. ಯೇಸು ಕ್ರಿಸ್ತರು ನಮಗೆ ಏನು ಹೇಳಿದ್ದಾರೆ? ಏನು ಸಂದೇಶ ಈ ಹಬ್ಬದಲ್ಲಿ, ಏನು ಸಂದೇಶ ನಮಗೆ ಸಿಗ್ತದೆ ಅಂತ ಹೇಳುವಾಗ, ಯೇಸು ಸ್ವಾಮಿಯರ ಅವರ ಮಾತಿನಿಂದಲೇ ಆ ಸಂದೇಶವನ್ನು ಪಡಿಬೇಕು. ಯೇಸು ಸ್ವಾಮಿ ಏನು ಹೇಳಿದರು? ನನ್ನನ್ನು ಆರಾಧಿಸು, ನನಗೆ ನೀನು ಮುತ್ತು ಕೊಡು, ಉಮೋದಿಯ ವತಿಪೇಟೆಯ, ಅದು ಹೇಳಿಲ್ಲ. ಅದು ನಾವು ಮಾಡ್ತೇವೆ, ನಮ್ಮ ಭಕ್ತಿ. ನಾವು ಖಾಲಿ ಭಕ್ತರಾಗಲಿಕ್ಕೆ ಯೇಸು ಸ್ವಾಮಿಯರು ಹೇಳಿಲ್ಲ. ಎಲ್ಲಿ ಕೂಡ ಯೇಸು ಸ್ವಾಮಿಯರು ಹೇಳಿಲ್ಲ ನನ್ನ ಭಕ್ತರಾಗಿರಿ ಅಂತ ಹೇಳಿದ್ದಾರೆ ಅವರು. ಮುಜೆ ಭಕ್ತಿಗೆ ಜಾಯ ಫೆಸ್ತಾಗ ಪ್ರಯತ್ನ ಮಾಡ, ಭಕ್ತಿ ಕನೋಯ, ಭಕ್ತಿ. ಹೆಚ್ಚಿನ ಸಮಯದ ಭಕ್ತಿಕೇ ಆಗಿರ್ತೇವೆ ನಾವು. ಎಲ್ಲ ಕಡೆ ಹೋಗಿ ನಾವು ಮುತ್ತು ತಗೊಳ್ತೇವೆ. ಉಮಯ ಕಾಣಿ ತಾವು, ವಾತಿಪೇಟೆ ತಾವು आणि ಪಟಿ येताना तसेच असताव. काही ಬದಲಾವಣೆ काही ಜಾಯಿನ, ಏನು ಬದಲಾವಣೆ ಆಗ್ತದಾ? ಆಗೋದಿಲ್ಲ. ಯೇಸು ಸ್ವಾಮಿಯರು ನಮಗೆ ಹಾಗೆ ಹೇಳಲಿಲ್ಲ. ಅವರೇನು ಹೇಳಿದರು? ಯು ವಾಂಟ್ ಟು ಬಿ ಮೈ ಡಿಸೈಪಲ್, ನೀವು ಶಿಷ್ಯರಾಗಬೇಕು, ಭಕ್ತಿ ಮಾಡುವವರಲ್ಲ. ಇಫ್ ಯು ವಾಂಟ್ ಟು ಬಿ ಮೈ ಡಿಸೈಪಲ್, मुझे शीस भक्तीक नाही, मुझे शीस जावंक तुम्ही अपेक्षितात. कितें करी जाय तुम्ही? तुमकां इन्कार करी जाय. ಡಿನೈ ಯುವರ್ ಸೆಲ್ಫ್, ಪರಿತ್ಯಜಿಸಿ ನಿಮ್ಮನ್ನು. ಹಾಗೆ ಶಿಲುಬೆಯನ್ನು ತಗೊಂಡು ನನ್ನ ಹಿಂದೆ ಬಂದು ಆ ಸಂದೇಶವನ್ನು ಯೇಸು ಸ್ವಾಮಿಯವರು ಕೊಡು. ಯೇಸು ಸ್ವಾಮಿಯವರು ಇವತ್ತು ನಮಗೆ ಕೇವಲ ಆ ಶಿಲುಬೆಯನ್ನು ಆರಾಧಿಸಲು ಅಷ್ಟಲ್ಲೇ ಸಮಾಧಾನ ಪಡಲಲ್ಲ, ಅದು ಅವರಿಗೆ ಬೇಡ. ಅವರಿಗೆ ಬೇಕು ನಾವು ನಿಜವಾದ ಶಿಷ್ಯರಾಗುವಂಥದ್ದು,
ನಮ್ಮನ್ನೇ ನಾವು ಪರಿತ್ಯಜಿಸಿ ಡಿನೈ ಯೋರ್ ಸೆಲ್ಫ್ आमकां आमी उणें कर तो ಕುರಿಸ್ घेऊन ಆ ಶಿಲುಬೆಯನ್ನು ತಗೊಂಡು ನಮ್ಮ ಶಿಲುಬೆಯನ್ನು ತಗೊಂಡು ಅವರ ಹಾದಿಯಲ್ಲಿ ನಾವು ಹೋಗಬೇಕು. ಅಶೀರ್ ವಾಟೆಂतल्यान ಜೀವಿತಾच्या त्या वाटेन ಆಗ ನಮಗೆ ಜೀವ ಲಭಿಸ್ತದೆ ಅಂತ ಅವರು ಹೇಳಿದ್ದಾರೆ. ಅದಕ್ಕಾಗಿ ಸಹೋದರ ಸಹೋದರಿಯರೇ, ಏನು ಇದು? ಯೇಸುವಿನ ಶಿಷ್ಯರಾಗಲಿಕ್ಕೆ ನಾವು ನಮ್ಮನ್ನೇ ಪರಿತ್ಯಜಿಸುವುದು, ಡಿನೈಯಿಂಗ್. ಏನು ಡಿನೈಯಿಂಗ್ ಅಂದರೆ ನಮ್ಮಲ್ಲಿರುವಂಥ ಆ ಕೆಡುಕುಗಳನ್ನು ಬಿಡುವಂಥ. ಏನೆಲ್ಲ ಇದೆ ನಮ್ಮಲ್ಲಿ? ನಮ್ಮಲ್ಲಿ ತುಂಬ ಅಹಂಕಾರ ಇದೆ, ಅಹಂ ಇದೆ, ನಮ್ಮಲ್ಲಿ ದರ್ಪ ಇದೆ, ನಮ್ಮಲ್ಲಿ ಬಹಳ ಸ್ವಾರ್ಥ ಇದೆ, ನಮ್ಮಲ್ಲಿ ತುಂಬ ಕೆಡುಕುಗಳಿವೆ. ನಾನು ಅಂತ ಹೇಳುವಂಥ ಅದು ಇದೆ. ಅದನ್ನು ಬಿಡಬೇಕು, ಪರಿತ್ಯಜಿಸು, ಅದು ತ್ಯಜಿಸು. ಡಿನೈ ಅಂದರೆ ನೀನು ಚಿಕ್ಕದಾಗು, ನೀನು ಸಣ್ಣದಾಗು. ಅದೇ ಹೇಳಿದ್ದಾರೆ ಇಲ್ಲಿ 2ನೇ ವಾಚನದಲ್ಲಿ. ಇವತ್ತು ನಾವು ಕೇಳಿದ್ದೇವೆ, ದೇವರಾದರೂ ದೇವರಿಗೆ ಸಮನಿಲ್ಲ, ಅವರು ಒಬ್ಬ ಗುಲಾಮರಂತೆ. ಆ ಶಿಲುಬೆಯ ಆ ಮರಣ ತನಕ, ಅಲ್ಲಿ ತನಕ ಅವರು ಅಲ್ಲಿ ವಿಧೇಯರಾಗಿ ನಡೆದರು. ಅದರಿಂದ ಅವರಿಗೆ ದೇವರು ಆ ಉನ್ನತ ಸ್ಥಾನವನ್ನು ಕೊಟ್ಟರು ಅಂತೇಳಿ. ನಾವು ಚಿಕ್ಕರವಾಗಬೇಕಂತ ಹೇಳಿದರೆ ನಮ್ಮ ವಿನಯಶೀಲತೆ, ನಮ್ಮಲ್ಲಿರುವಂಥ ಎಲ್ಲ ಕೆಡುಕುಗಳು ಅಹಮ್ಮನ್ನು ಬಿಟ್ಟು ನಾವು ಚಿಕ್ಕದಾಗಿ, ಅಂದರೆ ಮಕ್ಕಳಂತೆ ಆಗಬೇಕಂತ ಹೇಳ್ತಾರೆ ಯೇಸುಸ್ವಾಮಿಯರಾಗ. ಮಕ್ಕಳಾಗಿ ನೀವು ಆಗದೆ ಸ್ವರ್ಗಕ್ಕೆ ನೀವು ಹೋಗಲಿಕ್ಕೆ ಆಗುವುದಿಲ್ಲ ಅಂತೇಳಿ. ಅದಕ್ಕಾಗಿ ಯೇಸುಸ್ವಾಮಿಯರು ನಮಗೆ ಪರಿತ್ಯಜಿಸು, ಡಿನೈ ಆ್ಯಂಡ್ ಟೇಕ್ ಅಪ್ ಯುವರ್ ಕ್ರಾಸ್. ಶಿಲುಬೆಯನ್ನು ತಗೊಂಡು ನೀವು ಬಾ ನನ್ನ ಹಿಂದೆ, ಆಗ ಮಾತ್ರ ನನ್ನ ಶಿಷ್ಯನಾಗ್ತೀಯ. ಆಗ ಮಾತ್ರ ನಿನಗೆ ಜೀವ ಸಿಗ್ತದೆ, ನೀವು ಜಯಶೀಲರಾಗ್ತೀಯ, ನೀನು ವಿಜಯಶೀಲ ಆಗ್ತೀಯ, ನಿನ್ನ ಜೀವನದಲ್ಲಿ ಸಕ್ಸಸ್ ಆಗ್ತೀಯ. ಆಗ ನೋಡಿ, ಆದರೆ ಯಾವ ಈ ಒಂದು ಶಿಲುಬೆಗಳು ನಮ್ಮ ಜೀವನದಲ್ಲಿ ಬೇರೆ ಬೇರೆ ರೀತಿಯ ಶಿಲುಬೆಗಳು ಇವೆ. ಶಿಲುಬೆ ಅಂದರೆ ನಮ್ಮ ಶರೀರವೇ ಒಂದು ಶಿಲುಬೆ. ಈ ಶರೀರದಲ್ಲಿ ನೋಡಿ ಎಷ್ಟು ಇದೆ ಅಲ್ವಾ? ದುಃಖ ಇದೆ, ಬೇನೆಗೆ ಇದೆ, ಕಷ್ಟ ಇದೆ, ರೋಗ ಇದೆ. ಅದರ ಜೊತೆಗೆ ನಮ್ಮ ಎಲ್ಲ ಕೆಡುಕುಗಳಿಗೆ ಒಂದು ರೀತಿಯಲ್ಲಿ ಅಲ್ಲಿ ನಮಗೆ ಬೇರೆ ಬೇರೆ ರೀತಿಯಲ್ಲಿ ಆ ಒಂದು ಕೆಡುಕು ಮಾಡುವ ಆಸೆ ಇದೆ. ಹಾಗೆಯೇ ನಮ್ಮ ಭಾಳಷ್ಟು ರೋಗಗಳು ಇವೆ. ಇದೆಲ್ಲ ಇದು ಒಂದು ಶಿಲುಬೆ. ಈ ಶಿಲುಬೆಯನ್ನು ನಾವು ಹೊತ್ತುಕೊಂಡು ಹೋಗಬೇಕು ಮರಣ ತನಕ. ಇನ್ನೊಂದು, ನಮಗೆಲ್ಲರಿಗೂ ಜವಾಬ್ದಾರಿ ಇದೆ. ಅದು ಕುಟುಂಬದಿರ್ಬೋದು, ಸಮಾಜದಿರ್ಬೋದು, ಸಮುದಾಯದಿರ್ಬೋದು. ಆ ಜವಾಬ್ದಾರಿಗಳನ್ನು ನಾವು ನಿಜವಾಗಿ ಅದು ಪ್ರಾಮಾಣಿಕತೆಯನ್ನು ಮಾಡುವಾಗ ಅದೊಂದು ಶಿಲುಬೆ. ಅದನ್ನು ತಪ್ಪಿಸ್ಕೊಳ್ಳಿಕ್ಕೆ ಸುಲಭ, ಅದು ಶಿಲುಬೆ. ಪ್ರೀತಿ ಮಾಡಲಿಕ್ಕೆ, ಪ್ರೀತಿಯಿಂದ ಬಾಳಲಿಕ್ಕೆ ಮನೆಯಲ್ಲಿ ಗಂಡ ಹೆಂಡತಿಯರು, ತಂದೆ ತಾಯಿ ಮಕ್ಕಳು, ಹಿರಿಯರು, ರೋಗಗ್ರಸ್ತರು, ಅವ್ರನ್ನ ಪ್ರೀತಿ ಮಾಡಲಿಕ್ಕೆ, ಅವರ ಸೇವೆ ಮಾಡಲಿಕ್ಕೆ ಕಷ್ಟ. ಅದು ಶಿಲುಬೆ. ತೋ ಕುರಿ ಸಂಕ, ತೋ ಮೊಕ್ಕರು राग करूं सुलाभ, लढाई करूं सुलाभ नाही होय. ಕೆಟ್ಟದಾಗಿ ಮಾತಾಡಲಿಕ್ಕೆ ಸುಲಭ, ಅದು ಕಂಟ್ರೋಲ್ ಮಾಡಲಿಕ್ಕೆ ಕಷ್ಟ. ಅದು ಶಿಲುಬೆ. ನಮ್ಮ ನಾಲಿಗೆ ಕಂಟ್ರೋಲ್ ಮಾಡು. ಸೇವೆ ಮಾಡಲಿಕ್ಕೆ ಕಷ್ಟ, ಅದು ಶಿಲುಬೆ. ಸ್ವಾರ್ಥಿ ಆಗ್ಲಿಕ್ಕೆ ಸುಲಭ, ಹಂಚಿಕೊಳ್ಳಿಕ್ಕೆ ಕಷ್ಟ. ವಾಂಟ್ ಟು ಗಿವ್, ಟು ಬಿ ಜನರಸ್ ಇಸ್ ಡಿಫಿಕಲ್ಟ್. It is easy to share difficult, but to be selfish easy. ಅಲ್ವಾ? ನನ್ನಷ್ಟಕ್ಕೆ ಇರುವುದು, ನಾನು ನಂದು. ಅದು ನಮ್ಮ ಶಿಲುಬೆ. ಅದಕ್ಕಾಗಿ ನನ್ನ ಪ್ರೀತಿಯ ಸಹೋದರ ಸಹೋದರರೇ, ಯೇಸು ಸ್ವಾಮಿಯವರು ಇವತ್ತು ನಮಗೆ ಕೊಡುವಂಥ ಸಂದೇಶ ಅದೇ. ನಾವು ಅವರ ನಿಜವಾದ ಶಿಷ್ಯರಾಗಬೇಕು. ನಾವು ಇಲ್ಲಿ ಪ್ರಪಂಚದಲ್ಲಿ, ಇಲ್ಲಿ ಈ ಜಗತ್ತಿನಲ್ಲಿ ಜಯಶೀಲರಾಗಲಿಕ್ಕೆ ಮಾತ್ರ ಅಲ್ಲ, ಇಲ್ಲಿ ಆಗಬೇಕು ಬೇರೆ ಬೇರೆ ರೀತಿಯಲ್ಲಿ ವಿಜಯೋತ್ಸವವನ್ನು. ದೇವರ ಮುಂದೆ ನಾವು ವಿಜಯಗಳಾಗಬೇಕು. ದೇವರ ಮುಂದೆ, ದೇವರ ಕಣ್ಣಿನಲ್ಲಿ, ದೇವರ ಮುಂದೆ ನಾವೆಲ್ಲರೂ ಜಯಶೀಲರಾಗಬೇಕಾದ್ರೆ ನಮ್ಮನ್ನೇ ನಾವು ಪರಿತ್ಯಜಿಸಿ, ನಮಗೆ ಕೊಟ್ಟ ಆ ಎಲ್ಲ ಶಿಲುಬೆಗಳನ್ನು ನಾವು ಹೊತ್ತುಕೊಂಡು ಪ್ರಾಮಾಣಿಕತೆಯಿಂದ, ವಿಶ್ವಾಸದಿಂದ, ಭರವಸೆಯಿಂದ ಯೇಸುವಿನ
ಹಿಂದೆ ನಾವು ಹೋಗಬೇಕಾಗ್ತದೆ. ಆಗ ನಾವು ಜಯಶೀಲರಾಗ್ತೇವೆ. ಯಾಕೆಂದರೆ ಯೇಸು ಸ್ವಾಮಿಯವರು ಆ ಶಿಲುಬೆಯಲ್ಲಿ ಮರಣ ಹೊಂದಿ, ಅಲ್ಲಿ ಕಷ್ಟಪಟ್ಟು ಮರಣ ಹೊಂದಿ ಅವರು ಪುನರುತ್ತರರಾಗಿ ನಮಗೆ ಈ ಜಗತ್ತಿನಲ್ಲಿ ಬಾಳಲಿಕ್ಕೆ, ಕಷ್ಟದ ನಡುವೆಯೂ ಕೂಡ ನಾವು ಭರವಸೆಯಿಂದ ಬಾಳಲಿಕ್ಕೆ ಅವರು ನಮಗೆ ಬೆಳಕಾಗಿದ್ದಾರೆ. ಅದರಿಂದ ಇವತ್ತು ಈ ಹಬ್ಬವನ್ನು ಆಚರಿಸುವಾಗ ಯೇಸು ಸ್ವಾಮಿಯನ್ನು ಬೇಡೋಣ, ಯೇಸು ಸ್ವಾಮಿ ಅವ್ರ ನಾವು ಪ್ರಾರ್ಥಿಸೋಣ. ನಾವು ಅವರ ಶಿಷ್ಯರಾಗಲಿಕ್ಕೆ ಬೇಕಾದ ಆ ಒಂದು ಶಕ್ತಿ, ಆ ಒಂದು ಬೆಳಕು, ಆ ಒಂದು ಜ್ಞಾನ ಹಾಗೂ ನಮಗೆ ಬೇಕಾದ ಎಲ್ಲ ಕೃಪೆ ಅವರು ಕೊಡಲಿ. ಹಾಗೆ ನಮಗೆ ಅವರ ಯೋಗ್ಯ ಶಿಷ್ಯರಾಗಿ ಮಾಡಲಿಕ್ಕೆ ಅವರು ನಮಗೆ ಅನುಗ್ರಹಿಸಲಿ. ಹಾಗೆಯೇ ನಾವು ದೇವರ ಮುಂದೆ ಜಯಶಾಲಿಗಳಿರಲಿಕ್ಕೆ ನಮ್ಮನ್ನು ಹರಸಲಿ ಅಂತ ನಾವಲ್ಲಿ ಪ್ರಾರ್ಥಿಸೋಣ. उभे राहा. बवर दुसान संगे सत्मंतान देवाक तिसरे संमेलन जीवन जलो सर्गा सडलो सर पदराद्या पचौजा बसला जयनी मिलन जीवन सुगेतलो सत्मंता पोयदत्म्या कदळी पविसबेक भक्तन सेकतार हत्यांचे बक्षणे सस्नाचे जिवीत आमेन. मागा आणि तुम्ही घेतल्यात म्हणा सोमियान भाऊ मागोवंक आयल्या तर आमची सर मागणी आता आमी देवा समोर आमी दवरया. भवार्थान विश्वासान आमी देवा लागीं ही मागोवन आमची प्रार्थना देवा समोर दवर. तुमचे जबाब बापा आमचे मागणे ऐक. बापा आमचे मागणे आय. मोगाला बापा जैतवन कुर्साची देख घेऊन पवित्र सभा सोलोनवरच्या पापासाहेबाक गवली बापांक याजकांक आणि धार्मिक भाव भयण्यांनी भावार्थाक साक्षावन जियोंक आणि सुवार्ता प्रगट करूंक पवित्र आत्मोचो आदार आनी कृपा दी म्हूण मागता. बापा आमचे मागणे आय. राष्ट्राच्या सर्व राजकीय फुडाऱ्यांनी सेवेच्या मनोभावान वावरून राष्ट्रांत नीत आनी शांती स्थापन करचे खातीर निरंतर वावुरच्याक तांचे थंय बरे मोन रस म्हूण मागता हांव. बापा आमचे मागणे आय. आमच्या फिरगस्कुटाम मागण्याच्या स्पिरितान माया मोगान जियो संवसारार तुजी साख जावंक जाय असली कृपा लाभय म्हूण मागता हांव. बापा आमचे मागणे आय. सर पिडेस्तांक प्रायवंतांक तुजो दैवीक सांगात दिवन तांकां बरी भलायकी फावो कर आनी तांचे कश्ट सोसूंक तांकां बॉल लाभय म्हूण मागता हांव. बापा आमचे मागणे आय. आमच्या युवजनाक आनी भुरग्यांक संवसाराच्या वायट पंथपासतान पयस दवर. मागण्या ते आसक्त दाखोवन तुज्या पुताक विश्वासी रावच्याक आनी बरो फुडार बांदून हाडच्याक तांकां तुज्या आशिर्वादान बोर म्हूण मागता. बापा आमचे मागणे आय. आमच्या ह्या कोपेलाक सेवा दिल्ल्या सर ह्या चाकांचो उगडास काण तांच्या खातीर मागता. तांच्या निस्वार्थी सेवेक तूं फोड लाभय आनी तांकां तुज्या कृपे बेसावांनी बर म्हूण मागता. बापा आमचे मागणे. सकड आमी दोळे धांपी एक घडी बोर. बाबणे जायते आमकां मागोवंक आसा आमचे खातीर, आमच्या कुटुंबा खातीर. सकड मागणी उडासा काडया आनी मागया. जेजूच्यानी आमच्या भोव मुगाळा बापा आयचे ह्या संजे तुवें आमकां सांगात हाडलाय. तुवें जाणवायन विसरलो तो खुरीस तुज्या पुता मारिफात पवित्र केल्लोय आनी ताजी जैताची परब संभ्रमचे ह्या वखता तुका आमी अर्घ दिता. तुज्या मोगा खातीर, तुज्या कृपे खातीर, तुवें आमकां बरो वसू दिल्ल्या खातीर आनी विशेश तरान ह्या बेळ्ळारेन
ह्या खुर्साच्या सावळेंत ह्या लोकांक तुवें सांबाळल्या खातीर ह्या सरपुरजीची मागणी तुका आमी भेटयता. बापा तुजें बेसांव घाल ह्या भुरग्याच्या विगाराचेर, मुखेल्यांचेर, लोकांचेर, आनी हो समुदाय बावडतासो मोगाचो तुका मानवून सदांच साव दी. सुमेचे खरेशीच जावन जिवचे भाग तांकां तूं दी. तशेंच सांगासर मेस्तांक तुज्या मोगान सांबाळ, तुजी कृपा दी आनी समाधानी जिवीत आमकां फावो कर. हे आमी मागता तुज्या पुता जेजूचे नांवी.
भाऊ भयणीनं बेटोवचें बलिदान सर्वेस्वर देवाक मानता तसलें जावं दी म्हूण आतां मागात. देवा आमच्या बापा, कुर्सार आपणाचें बलिदान करून जेजून सगळ्या मनशा कुळाक पातकाचें बोगसणें जोडून घेतलें. हेंच बलिदान आतां आमच्या हातांतलें मानून घेवन सर पातकांतलें आमकां नितळ कर आनी व्हडा पवित्र एक आमकां उबार म्हणून विश्वासान आमी तुजे लागीं मागतां तुज्या पुता जेजूचे नांवी. सर्वेस्व तुमचे सवे आसूं. आमची काळजां उबारुया. सर्वेस्वराक आमच्या देवाक दिन वसूया. सर्वेस्वरा पवित्र बापा सर पदवेदरा आनी सासनाच्या देवा, सर्व काळी आनी सर्व तेम तुका दिन वासूंक फावो हो कायदो नितीसोनी आमच्या फायद्यासो. जेजू क्रिस्त आमच्या सोम्या वरवीं मनशाकुळाची सोडवण खुर्साच्या रुकार करूंक तुवें थारायलें. रुखांतावन मोराण उपजल्लें, रुखांतावन जिवीत उपजोवचें. रुखावरीं देवसा जैते वन जाल्लो, रुखावरीं तसो भस्म जावचो ही तुज्या मोगाची येवजण. देखून कुर्सार जैते वन जाल्ल्या जेजू देशी देवदूत आनी सर्गीचो सगळो दळबार तुजी थोर महिमा वाकणतात. तांचे संगती आमचे ताळे मेळोन आमी तुजी स्तुती गायतां. बापा, खरोच तूं पवित्र आनी सगळी तुजी रचना तुका वाकणटा. कित्याक तुजे थावन जेजू क्रिस्त तुज्या आमच्या सोम्या वरवीं पवित्रत्वाच्या सत्तेंचो जीव आनी पवित्रपण उपजता. उदें दिता नसतें ते पर्यंत तुका निर्मळ बेटवणी करच्या एक काश परजातून जमयत साय. देखून बापा कालतेपणे मागणें करता तुका बेटवणच्या आगामी आडल्यान तीन देणी त्याच पवित्रत्म्या वरवीं तुज्या पुता आमच्या सोम्या जेजू क्रिस्तची कूड आनी रगत जावच्याक तूं पवित्र कर. ताची साज्ञा पळोवन आमी हो संस्कार संभ्रम थाव. तो परत दिन जालो ते राती ताणें उंडो घेतलो. तुका दिन वसून तो मोडलो, तो आपल्याशी सांग दिलो आनी म्हळें, हो तुमी सुमेस्त घेयात आनी खायात. ही म्हजी कूड तुमचे पासत समर्पणची. तेच परी जेवण जाता आसतना काल्स घेतली तुका नव्यान दिन वसलो ती आपल्याशी सांग दिली आनी म्हळें, तुमी सुमेस घेयात आनी अंतलें पियेयात. ती म्हज्या रगताची काल्स नव्या आनी सस्नीक करळचे रगत पातकांच्या बोक्सांनी मेळच्या. तुमचे पासत समेस्त मनशा पासत ते वारवतलें हे म्हजे उडासाक करा. भावात तसो घुट परगटुया.
बापा आमच्या सोडवणे पसो तुझ्या पुतान सोसल्या कष्टा मरण असो ताच्या अनंत भरीत पुनर्जीवनपण असो आनी सर्गासाठी असो भक्तीपणी उडास करता हांव. आनी तो परत येतलो म्हणून तुजी वाट पळोवन आसा हांव. देखून आमी उपकारी काळजान हें जिवीत आनी पवित्रपण दिता तें बलिदान समर्पित हांव. जे बलयेन आपल्या मरणान आमकां दिश्ट घास जोडल्या तीच बली आतां तुजी पवित्र सभा तुका भेटयता. तुजी दयाळ दिश्ट घाल आनी तुज्या पुताच्या कुडीन रक्तान पोसताय तांकां तुज्या पवित्रत्म्यान भर आनी जेसुवे कूड आनी एकत्मो आमी जावंक निर्मी. तुका भेटयलेलें सासणीक दान तो आमकां करूं आनी अशें देवाचे माये भोव बगेवंत अवकार मरयेच्या बगेवून जुजे तिच्या पतीच्या तुझ्या बगेवून धर्मदूतांच्या आनी वैभवी रक्त साक्षांच्या आनी सुमेस भक्तां सांगाता तुवें वेंचून काडलेल्यांच्या दायजान आमकां वांटो मेळ्ळो. तांच्या विनवणेचो आदार आमकां निरंतरी मेळटलो म्हूण आमी विश्वास धरता. बापा हे मेळये वरवीं आमकां तुजे इश्टगात मेळ्ळी. तिचे वरवीं सगळ्या संवसाराक शांती आनी तारान फावो कर म्हूण आमी मागता. तुज्या साकरा लियो आमच्या बगेवन बापाच्या आनी पिटर पाव आमच्या गोवणी बापांच्या सांगाता पवित्र सभेच्या समेस्त गोवण्या आनी मनेरां बराबर तुज्या पुतान तुका जोडून घेतलेले सगळे परजे संगाती ह्या संवसारांत वाडसुरे तुजे पवित्र सभेक बावर्तांत आनी प्रिती मोगान तीर करम. तुझे हुजीर तुवें एकठांय केल्ल्या ह्या तुज्या कुटुंबाची मागणी दयेन आयकून घे. कन्वळ्या बापा संवसारांत शिंपडलेल्या तुज्या भुरग्यांक दया करून तुजे थंय एकठांय. आमच्या मेल्ल्या बाबा भयणींक आनी तुज्या इश्टागतींत ह्या संवसारांत अंतरलेल्या सुमेस्तांक मई पासान तुज्या राजांत घे. थंय आमी तुजी महिमा बघून ससनाक दोशी जातल्या म्हूण आमकां बरवोसो आसा. क्रिस्त आमच्या सोम्या वरवीं ताचे उद्देशी सगळ्यो बऱ्यो वस्तू तूं संवसाराक वांटून दिताय. त्याच जेजू वरवीं त्या जेजू सांगाता त्या जेजू थंय पवित्रत्म्याच्या एकपणान सरपदवेदार बापा सर्वंदन आनी वैभव तुका सासनाच्या सासना. आमेन आमेन आमेन. आमच्या सोडवंदराची आज्ञा मनान धरून ताणें शिकयलेलें प्रार्थन धैर्य घेवन गावुया. आमच्या बापा सर्गीच्या तुझे नाव पविसा तुझे राजम काये तुझी खुशी सरगार जाता संवसारांत आमचो दीस पडतो आज आमकां दी आनी आमी आमचेर सुकलेल्या भोगशिता तशें आमची पातकां भोगो आनी आमकां काळणेन पडो देव नाका पूण वायटांतली आमकां निवार. सर्वेश्वरा सर वायटांतली आमकां निवार दया करून ह्या जिवितांत सवस काय आमकां दी. सर्गींचे बागनीमच्या सोडवणदारा जेजू क्रिस्ताची येणे बरोवचे नत्रेकतल्यांक आमकां देवदार काकोळटीन सर पातक्यान सुट्यांनी सर आकांतांतली वाटय.
त्याक राजवटकी पदवी आणि महिमा तुझी सासनाच्या सासना. सोम्या जेजू क्रिस्ता तुवें तुज्या धर्मदूतामणी तुमकां शांती दवरता. म्हजी शांती तुमकां दिता. आमच्या पातकांचेर न्हय पूण ज्या पवित्र सभेच्या बोवार्थाचेर दिश्ट घाल. तुज्या कुशे प्रमाणे तिका शांती देणे कोटान सांबाळ. तूं जियेत आनी राजवट चलयताय सासनाच्या सासना. सोम्याची शांती सदां काल तुमचे सोवे आसूं. भाव भयणी एकामेकाक आमी शांती दिवया. भाव भयणीनो पळया कुर्सार वळवळोन मरोन आमकां जैत जोड दिल्लो सोमी जेजू क्रिस्त देवाची शेळी संवसाराचे पाप काडटा ती. ह्या शेळीच्या जेवणाक आमकां आपले आमी सर सुभागे.
प्रार्थुया. सोम्या जेजू क्रिस्ता कुर्सारूम काळतना तुवें बापाक भेटयलेल्या तुज्या पवित्र कुडी रक्तान तुवें आमकां पोसल्याय आनी तुज्या कुर्सातावन उपजातेल्या दैवीक जिवन आमकां भरल्याय. तशेंच कुर्सा वरवीं वैभवी पुनर्जिवनपणाक तुज्या सांगात आमकां पावय म्हणून आमी तुजे लागीं कालतेकायेन मागता हांव जेजू, जो जियेत आनी राजवट चलयताय सासनाच्या सासना. सर्वेस्वर तुमचे सोवे आसूं. आशिर्वादा खातीर आमचे तकले बागोवया. सर्व पदवेदार देव तुमकां वायटा विघ्नांनी निवारूं आनी तुमच्या जिवी सगळ्या बऱ्या देण्यांनी भरूं. सरना तसलो आनंद तुमकां फावो जावच्याक तुमची काळज आपल्या उतराक तो आयती करूं. कितें बरें आनी सारकें तें समजोन आमच्या बापाच्या खुशे प्रमाणे चलोंक आनी अशें सर्गींच्या सुखा पावून तुमकां फावो जावं. आनी सर पदवेदार देवाचो बापाचो आनी पुताचो आनी पवित्रत्वाचो आशिर्वाद तुमचे देव आनी तुमचे सगळे सदांच आसो. वचून येयात, क्रिस्ताच्या दिना हांव तुमकां धाडटा. कळवण्या खातीर दयेन बसा. ಪ್ರೀತಿಯ ಗುರುಗಳೇ, ಅತಿಥಿಗಳೇ ಹಾಗೂ ಭಕ್ತ ವಿಶ್ವಾಸಿಗಳೇ, ನಿಮಗೆಲ್ಲರಿಗೂ ಈ ಸಂಜೆಯ ನಮನಗಳು. ಇಂದು ಬೆಳ್ಳಾರಿ ಧರ್ಮ ಕೇಂದ್ರದ ವಾರ್ಷಿಕ ಹಬ್ಬ. ನೆರೆದಿರುವ ನಿಮಗೆಲ್ಲರಿಗೂ ತುಂಬು ಹೃದಯದಿಂದ ಹಬ್ಬದ ಶುಭಾಶಯಗಳನ್ನು ಕೋರುತ್ತೇನೆ. ಪವಿತ್ರ ಶಿಲುಬೆಯ ವೈಭವದ ಹಬ್ಬವನ್ನು ಧರ್ಮಸಭೆಯು ಸೆಪ್ಟೆಂಬರ್ 14ರಂದು ಆಚರಿಸುತ್ತದೆ. ಇಂದು ಈ ದಿನಾಂಕ ಆದಿತ್ಯವಾರದಂದೇ ಬಂದಿದೆ. ಆದುದರಿಂದ ನಾವು ಬೆಳ್ಳಾರಿ ಚರ್ಚ್ನವರು, ಚಾಪಲ್ನವರು ಈ ಹಬ್ಬವನ್ನು ಇಂದು ತುಂಬ ಸಂತಸದಿಂದ ಕೃತಜ್ಞತೆಯಿಂದ ಆಚರಿಸುತ್ತಿದ್ದೇವೆ. ಪಂಜ ಧರ್ಮ ಕೇಂದ್ರಕ್ಕೆ ಸೇರಿದ ನಾವು ಬೆಳ್ಳಾರಿಯ ಸುತ್ತಮುತ್ತ ಪವಿತ್ರ ಶಿಲುಬೆಯ ಪಾಲನೆಯಲ್ಲಿ ಈ ದೇವಾಲಯದಲ್ಲಿ ಬೆಳೆದವರು. ಪವಿತ್ರ ಶಿಲುಬೆಯ ವಿಜಯದ ಹಬ್ಬದಂದು ನಿಮಗೆಲ್ಲರಿಗೂ ನಾನು ಶುಭ ಕೋರುತ್ತೇನೆ. ಹಬ್ಬದ ಶುಭಾಶಯಗಳನ್ನು ಈ ವಿಚಾರಣೆಯ ಧರ್ಮಗುರು ಫಾದರ್ ಮೆಲ್ವಿನ್ ಡಿಸೋಜಾ ಅವರ ಪರವಾಗಿ ಅವರ ಜೊತೆಗೆ ನಿಮಗೆಲ್ಲರಿಗೂ ಸಂತಸದಿಂದ ಕೋರಿಕೊಳ್ಳುತ್ತೇನೆ. ಈ ಹಬ್ಬವನ್ನು ಆಚರಿಸಲು ಸಾಧ್ಯವಾಗಿಸಿದ ಸರ್ವೇಶ್ವರ ದೇವರನ್ನು ಸ್ತುತಿಸುತ್ತಾ ಈ ಹಬ್ಬದ ಆಚರಣೆಗೆ ಕಾರಣಕರ್ತರಾದವರಿಗೆ ಧನ್ಯವಾದಗಳನ್ನು ನೀಡಬಯಸುತ್ತೇನೆ. ಇಂದು ಈ ಬಲಿಪೂಜೆಯ ಪ್ರಧಾನ ಧರ್ಮಗುರು ಅತಿವಂದನೀಯ ಫಾದರ್ ಲಾರೆನ್ಸ್ ಮಸ್ಕರೇನಸ್ನವರು, ಪುತ್ತೂರು ಮಾಯ್ದೆ ದೇವಸ್ ಚರ್ಚಿನ ಪ್ರಧಾನ ಗುರು, ಪುತ್ತೂರು ವಲಯದ ಮುಖ್ಯಸ್ಥರು ಹಾಗೂ ಪುತ್ತೂರು ಚರ್ಚಿಗೆ ಅಧೀನದಲ್ಲಿರುವಂತಹ ಎಲ್ಲ ಸಂಸ್ಥೆಗಳ ಸಂಚಾಲಕರು ಇಂದು ಬಲಿಪೂಜೆಯನ್ನು ಲವಲವಿಕೆಯಿಂದ ಅರ್ಪಿಸಿ ಅರ್ಥಗರ್ಭಿತವಾದಂಥ ಪ್ರವಚನವನ್ನು ನೀಡಿ ನಮ್ಮನ್ನು ಹರಸಿ ಶುಭ ಹಾರೈಸಿದ್ದಾರೆ. ಅವರಿಗೆ ನಿಮ್ಮೆಲ್ಲರ ಪರವಾಗಿ ತುಂಬು ಹೃದಯದ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತೇನೆ. ಗುರುಗಳು ಸೇವೆಯಲ್ಲಿ ದೃಢ, ಮಾತಿನಲ್ಲಿ ಅಚಲ, ಜನರೊಂದಿಗೆ ನಿರರ್ಗಳ. ಅವರಿಗೆ ಬೆಳ್ಳಾರಿ ಜನತೆಯಲ್ಲಿ ಪ್ರೀತಿ ಇದೆ. ತಪಸ್ಸು ಕಾಲದಲ್ಲಿ ಅವರು ನಮಗೆ ರಿಟ್ರೀಟನ್ನು ಬೋಧಿಸಿದ್ದಾರೆ. ಅವರಿಗೆ ಅನಂತ ಕೃತಜ್ಞತೆಗಳು. ಬಲಿಪೂಜೆಯಲ್ಲಿ ಭಾಗವಹಿಸಿ ನಮ್ಮನ್ನು ಹರಸಿದ ಪುತ್ತೂರು ವಲಯಕ್ಕೆ ಸೇರಿದ ವಿವಿಧ ಧರ್ಮ ಕೇಂದ್ರಗಳಲ್ಲಿ ಸೇವೆ ನೀಡುತ್ತಿರುವ ಗುರುಗಳು ನಮ್ಮೊಂದಿಗಿದ್ದಾರೆ. ಫಾದರ್ ಮರ್ವಿನ್ ಲೋಬೋ, ಫಾದರ್ ಅಶೋಕ್ ರಾಯನ್ ಕ್ರಾಸ್ತಾ, ಫಾದರ್ ಮ್ಯಾಕ್ಸಿಮ್ ಡಿಸೋಜಾ, ಫಾದರ್ ಬಾಲ್ಟಜಾರ್ ಪಿಂಟೋ, ಫಾದರ್ ಜಾನ್ ಮಾರಸ್, ಫಾದರ್ ಅಲ್ವಿನ್ ಡಿಕುನ್ನಾ, ಫಾದರ್ ಪ್ರಕಾಶ್ ಡಿಸೋಜಾ, ಫಾದರ್ ಗ್ರೇಷನ್ ಅಲ್ವಾರಿಸ್, ಫಾದರ್ ಪೌಲ್ ಕ್ರಾಸ್ತಾ ಇವರಿಗೆ ಧನ್ಯವಾದಗಳು. ಪ್ರತ್ಯೇಕವಾಗಿ ನಮ್ಮ ಚರ್ಚಿನ ಪ್ರಧಾನ ಗುರು ಫಾದರ್ ಮೆಲ್ವಿನ್ ಡಿಸೋಜಾ ಅವರು ನಮ್ಮೊಂದಿಗಿದ್ದಾರೆ. ಇದು ಅವರದ್ದೇ ಆದಂಥ ಹಬ್ಬ. ಅವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳು. ನಮ್ಮ ಕರೆಗೆ ಓಗೊಟ್ಟು ಆತ್ಮೀಯತೆಯಿಂದ ಬಂದಂತಹ ಸ್ನೇಹಿತ ಹಿತೈಷಿ ಗುರುಗಳು ನಮ್ಮೊಂದಿಗಿದ್ದಾರೆ.
ಕೊಡಿಯಾಳ್ಬೈಲ್ ಪ್ರೆಸ್ಸಿನ ಮ್ಯಾನೇಜರ್ ಫಾದರ್ ವಿನ್ಸೆಂಟ್ ಸಲ್ಡಾನಾ, ಕೊಲ್ಲಂಗಾಣ ಚರ್ಚಿನ ಧರ್ಮಗುರು ಫಾದರ್ ರಿತೇಶ್ ರಾಡ್ರಿಗಸ್ ಹಾಗೂ ಮೊಡಂಕಾಪ್ ಚರ್ಚಿನ ಸಹಾಯಕ ಧರ್ಮಗುರು ಫಾದರ್ ಲ್ಯಾನ್ಸಿ ಡಿಸೋಜಾ ಹಾಗೂ ಮಂಗಳೂರಿನಿಂದ ಸಹಾಯಕ ಎಸ್ಟೇಟ್ ಮ್ಯಾನೇಜರ್ ಆಗಿರುವಂತಹ ಫಾದರ್ ಜೇಸನ್ ಲೋಬೋ ಅವರು ನಮ್ಮೊಂದಿಗಿದ್ದಾರೆ. ಬಲಿಪೂಜೆಯನ್ನು ನಮ್ಮೊಂದಿಗೆ ಅವರು ಅರ್ಪಿಸಿದ್ದಾರೆ. ಅವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಕೃತಜ್ಞತೆಗಳು. ಈ ಬಲಿಪೂಜೆಯಲ್ಲಿ ನಾವು ಸಕ್ರಿಯವಾಗಿ ಭಾಗವಹಿಸಲು ಪೂಜೆಗೆ ಸಂಗೀತ ಹಾಗೂ ಗಾಯನದ ಮೆರುಗು ನೀಡಿದಂತಹ ಗಾಯನ ಮಂಡಳಿಗೆ ನನ್ನ ಕೃತಜ್ಞತೆಗಳು. ಸರಿಟಾ ಪಿಂಟೋರ್ ಅವರ ಮುಂದಾಳತ್ವದಲ್ಲಿ ಗಾಯನ ಮಾಡಿದ ಎಲ್ಲರಿಗೂ ಧನ್ಯವಾದಗಳು. ಕೀಬೋರ್ಡ್ ನುಡಿಸಿದ ಓಲನ್ ಪಿಂಟೋರ್ ಅವರಿಗೆ ನನ್ನ ಕೃತಜ್ಞತೆಗಳು. ಪೂಜಾ ವಿಧಿಯ ವಾಚನಗಳನ್ನು ಪ್ರಾರ್ಥನೆಗಳನ್ನು ವಾಚಿಸಿದ ಎಲ್ಲರಿಗೂ ಧನ್ಯವಾದಗಳು. ಇಡೀ ಹಬ್ಬದ ಉಸ್ತುವಾರಿಯನ್ನು ನೋಡಿಕೊಂಡ ಕಾರ್ಯದರ್ಶಿಯಾದಂತಹ ಓವಿನ್ ಪಿಂಟೋ, ಗುರಿಕಾರರಾದಂತಹ ಮೌರಿಸ್ ಡಿಸೋಜಾ ಹಾಗೂ ಸುನಿಲ್ ಡಿಸೋಜರ್ ಅವರಿಗೆ ಧನ್ಯವಾದಗಳು. ಪಂಜಾ ಚರ್ಚಿನ ಪಾಲನಾ ಸಮಿತಿಯ ಉಪಾಧ್ಯಕ್ಷರಾದಂತಹ ಸೆಲಿನ್ ಡಿಸೋಜರ್ ಅವರು ನಮ್ಮೊಡನೆ ಇದ್ದಾರೆ. ಅವರಿಗೆ, ಪಾಲನಾ ಸಮಿತಿಯ ಸದಸ್ಯರಿಗೆ ಹಾಗೂ ಆರ್ಥಿಕ ಸಮಿತಿಯ ಸದಸ್ಯರಿಗೆ ನನ್ನ ಧನ್ಯವಾದಗಳು. ನಮ್ಮ ICYM ಯುವಕ ಯುವತಿಯರು ಸಕ್ರಿಯರು, ಕ್ರಿಯಾಶೀಲರು. ಅವರು ಹಬ್ಬದ ತಯಾರಿ ಹಾಗೂ ಸಂಭ್ರಮಕ್ಕೆ ಮಹತ್ತರವಾದಂತಹ ದೇಣಿಗೆಯನ್ನು ನೀಡಿದ್ದಾರೆ. ಅವರಿಗೆ ಧನ್ಯವಾದಗಳು. ಹೂವಿನ ಅಲಂಕಾರ ಮಾಡಿದಂತಹ ರೋಹನ್ ಶರ್ವಿನ್ರಿಗೆ ಹಾಗೂ ಜೋಯಲ್ ಮತ್ತು ಪಂಗಡದವರಿಗೆ ನನ್ನ ಕೃತಜ್ಞತೆಗಳು. ಚರ್ಚ್ ಆವರಣ ಅಂಗಣದಲ್ಲಿ ತೋರಣ ಕಟ್ಟಲು ಬೇಕಾದ ಪರಿಕರಗಳನ್ನು ಒದಗಿಸಿದ ಶ್ರೀ ಗಿಲ್ಬರ್ಟ್ ಡಿಸೋಜಾ ಹಾಗೂ ಬಳಗದವರಿಗೆ ಧನ್ಯವಾದಗಳು. ಪೂಜಾಪೀಠದ ಅಲಂಕಾರ, ಹೂದಾನಿಗಳ ಅಳವಡಿಕೆ, ಚರ್ಚ್ ಅಲಂಕಾರವನ್ನು ಪ್ರೀತಿಪೂರ್ವಕವಾಗಿ ಮಾಡಿದ, ಸನ್ಮಾನದ ಬತ್ತಿಗಳನ್ನು ಅಲಂಕರಿಸಿದ ಪುತ್ತೂರಿನ ಬೆಥನಿ ಕಾನ್ವೆಂಟಿನ ಸುಪೀರಿಯರ್ ಸಿಸ್ಟರ್ ಪ್ರಶಾಂತಿ ಹಾಗೂ ಇತರ ಆ ಕಾನ್ವೆಂಟಿನ ಧರ್ಮ ಭಗಿನಿಯರಿಗೆ ನನ್ನ ಧನ್ಯವಾದಗಳು. ಪುತ್ತೂರು ಸಂತ ಜೋಸೆಫ್ ಆಫ್ ತಾಪ್ ಸಿಸ್ಟರ್ಸ್, ಲೇಡೀಸ್ ಹಾಸ್ಟೆಲ್ ಸಿಸ್ಟರ್ಸ್, ಬೆಥನಿ ಸಿಸ್ಟರ್ಸ್ ಹಾಗೂ ಬ್ರಿಜಿಟೈನ್ ಸಿಸ್ಟರ್ಸ್ ನಮ್ಮೊಂದಿಗಿದ್ದಾರೆ. ಅವರಿಗೂ ವಂದನೆಗಳು. ನನ್ನ ಆಮಂತ್ರಣವನ್ನು ಪ್ರೀತಿಯಿಂದ ಸ್ವೀಕರಿಸಿ ಬೆಳ್ಳಾರೆ ಚರ್ಚಿಗೆ ಒಂದಲ್ಲ ಒಂದು ರೀತಿಯಲ್ಲಿ ಸಹಕರಿಸುವ ಪುತ್ತೂರಿನ, ಮರಿಲಿನ, ಬನ್ನೂರಿನ ಹಿತೈಷಿಗಳು, ಸ್ನೇಹಿತರು, ದಾನಿಗಳು, ಕಾಲೇಜಿನ ಸಿಬ್ಬಂದಿ, ಅಧ್ಯಾಪಕರು ಇಲ್ಲಿದ್ದಾರೆ. ಪುತ್ತೂರು ವಲಯದ ಶ್ರೀ ಸಂಘಟನೆ ಅಧ್ಯಕ್ಷೆ ಹಾಗೂ ಸದಸ್ಯರು ಇಲ್ಲಿದ್ದಾರೆ. ಅವರಿಗೂ ನನ್ನ ಕೃತಜ್ಞತೆಗಳು. ವರ್ಷವಿಡೀ ಧಾರ್ಮಿಕ ಶಿಕ್ಷಣ ನೀಡುವ ಶಿಕ್ಷಕರಿಗೆ, ಲೆಕ್ಕ ತಪಾಸಕರಾದಂತಹ ಸುದೀಪ್ ವಾಸ್ ಇವರಿಗೆ, ಫಾದರ್ ಮನೆ ಕೆಲಸ ಮಾಡುವಂತಹ ಶ್ರೀಮತಿ ಅಪೋಲಿನ್ ಡಿಸೋಜರ್ ಅವರಿಗೆ, ಪೂಜಾ ವಿಧಿಯ ತಯಾರಿ ಮಾಡುವ ಶ್ರೀ ಮೌರಿಸ್ ಡಿಸೋಜರ್ ಅವರಿಗೆ, ಚರ್ಚಿನ ಕೆಲಸಗಳನ್ನು ಮಾಡುವ ನವೀನ್ ಫೆರಾವರ್ ಅವರಿಗೆ, ಉಚಿತ ಎಲೆಕ್ಟ್ರಿಷಿಯನ್ ಸೇವೆಯನ್ನು ನೀಡುವ ಉಲ್ಲಾಸ್ ಮೊಂತೆರೋ ಪುತ್ತೂರು ಇವರಿಗೆ, ಪ್ರತಿ ವಿಶೇಷ ಕಾರ್ಯ ಪೂಜೆಗಳಲ್ಲಿ ಸಹಕಾರ ನೀಡುವ ಬಾಲಚಂದ್ರ ವಿಕ್ಟರ್ ಫೆರಾವೋ ಇವರಿಗೆ, ನವೀನ್ ಡಿಸೋಜಾ ಪುತ್ತೂರು ಇವರಿಗೆ, ಆದಿತ್ಯವಾರ ಸೇವೆ ನೀಡುವ ಬ್ರದರ್ ಆಂಡ್ರೂ ರವರಿಗೆ ನನ್ನ ಅನಂತ ಧನ್ಯವಾದಗಳು. ಆದರಣೀಯರಾದಂಥ ಶ್ರೀ ಪೊನ್ನಪ್ಪರವರು ಈ ಹಬ್ಬದ ಅತ್ಯುತ್ತಮ ಕ್ಷಣಗಳನ್ನು ತಮ್ಮ ಸಂಗಡಿಗರೊಂದಿಗೆ ತಮ್ಮ ಕ್ಯಾಮರಾದಲ್ಲಿ ಇಂದು ಸೆರೆ ಹಿಡಿದಿದ್ದಾರೆ. ಅವರು ನನ್ನ ಆತ್ಮೀಯರು ಹಾಗೂ ಹಿತೈಷಿಗಳು. ಅವರಿಗೆ ಧನ್ಯವಾದಗಳು. ಇಡೀ ವರುಷ ಈ ಚರ್ಚಿಗೆ ಒಂದಲ್ಲ ಒಂದು ರೀತಿಯಲ್ಲಿ ಸಹಾಯ ಮಾಡುವ ಶ್ರೀ ವಿನ್ಸೆಂಟ್ ಫರ್ನಾಂಡಿಸ್ ಉಪ್ಪಿನಂಗಡಿ ಅವರಿಗೂ ಧನ್ಯವಾದಗಳು. ಚರ್ಚ್ ಹಾಗೂ ಆವರಣಕ್ಕೆ ವಿದ್ಯುತ್ ಅಲಂಕಾರ ಮಾಡಿದಂತಹ ಶ್ರೀ ಭಾರದ್ವಾಜ್ ಅವರಿಗೆ, ಶಾಮಿಯಾನ ಹಾಕಿದ ಶ್ರೀ ಶರೀಫ್ ಅವರಿಗೆ, ಬಂದಂಥ ಎಲ್ಲ ಅತಿಥಿಗಳಿಗೆ, ಗುರುಗಳಿಗೆ ಊಟದ ವ್ಯವಸ್ಥೆ ಮಾಡಿರುವಂಥ ಶ್ರೀ ಶ್ರೀಲ್ ಮಾರಸ್ ಅವರಿಗೆ ಕೃತಜ್ಞತೆಗಳು. ಬಲಿಪೂಜೆಯ ಲೈವ್ ಕವರೇಜ್ ನೀಡಿದಂತಹ ಶ್ರೀ ಅವಿನಾಶ್ ಡೆಲ್ಲಾರಿಯೋ ಹಾಗೂ ಅವರ ಸಂಗಡಿಗರಿಗೆ ಕೃತಜ್ಞತೆಗಳು. ಕೊನೆಯದಾಗಿ ಆದರೆ ಅತ್ಯಂತ ಪ್ರಮುಖವಾಗಿ ಇಂದು ಈ ಹಬ್ಬದಲ್ಲಿ ಭಾಗಿಯಾಗಿರುವ ಎಲ್ಲರಿಗೂ ಊಟದ ವ್ಯವಸ್ಥೆ ಮಾಡಲು ಎಲ್ಲ ರೀತಿಯ ಖರ್ಚು ವೆಚ್ಚ ಭರಿಸಿರುವಂತಹ, ನಾನು ಇಲ್ಲಿ ಬಂದಾಗಿನಿಂದ ಸತತ 4 ವರ್ಷಗಳಿಂದ ಹಬ್ಬದ ಊಟದ ಖರ್ಚು ನೀಡುತ್ತಿರುವಂತಹ ಶ್ರೀಯುತ ಅನಿಲ್ ಡಿಸೋಜಾ ನೂಜಿ ಅವರಿಗೆ ಅನಂತ ಕೃತಜ್ಞತೆಗಳು. ಅವರಿಗೆ ಹಾಗೂ ಅವರ ಕುಟುಂಬಕ್ಕೆ ದೇವರು ಆಶೀರ್ವದಿಸಲಿ, ಅವರ ತ್ಯಾಗಕ್ಕೆ ಅವರಿಗೆ ನೂರ್ಮಡಿ ಸಿಗಲಿ ಎಂಬುದಾಗಿ ನಾನು ಹಾರೈಸುತ್ತೇನೆ. ಅವರೊಂದಿಗೆ ದಾನ ನೀಡಿದ ಎಲ್ಲರಿಗೂ ದೇವರು ಆಶೀರ್ವದಿಸಲಿ ಎಂಬುದಾಗಿ ನನ್ನ ಪ್ರಾರ್ಥನೆ. ಚರ್ಚಿಗೆ ಮೈಕ್ ಹಾಗೂ ಸ್ಟ್ಯಾಂಡ್ ಒಂದನ್ನು ಹಬ್ಬದ ವತಿಯಿಂದ ದಾನ ಮಾಡಿದ ಶ್ರೀಮತಿ ಲಿಲ್ಲಿ ಜೋಸೆಫ್ ಅವರಿಗೆ ಕೃತಜ್ಞತೆಗಳು. ಚರ್ಚ್ ಅಲಂಕಾರಕ್ಕೆ ಅಪಾರವಾದಂತಹ ಹೂವನ್ನು ದಾನ ನೀಡಿದಂತಹ
ಬೆನ್ಹರ್ ಮೇವಾಡ ಅವರಿಗೂ ಧನ್ಯವಾದಗಳು. ಹಬ್ಬಕ್ಕೆ ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ಸಹಕರಿಸಿದ ಎಲ್ಲರಿಗೂ ಧನ್ಯವಾದಗಳು. ಎಲ್ಲರಿಗೂ ಹಬ್ಬದ ಮಗದೊಮ್ಮೆ ಶುಭಾಶಯಗಳು. ಎಲ್ಲರೂ ಪೂಜೆಯಾದ ನಂತರ ಊಟವನ್ನು ದಯವಿಟ್ಟು ಸ್ವೀಕರಿಸುವುದು. ಮೊದಲು ಒಂದು 10-15 ನಿಮಿಷ ಕಾಲ ICUM ಸದಸ್ಯರು ಏರ್ಪಡಿಸಿರುವಂತಹ ಮನೋರಂಜನಾ ಚಟುವಟಿಕೆಗಳಲ್ಲಿ ಆಟೋಟಗಳಲ್ಲಿ ಭಾಗವಹಿಸಲು ನಿಮಗೆ ನಾನು ಕರೆ ನೀಡುತ್ತೇನೆ. ಎಲ್ಲರಿಗೂ ಮಗದೊಮ್ಮೆ ಧನ್ಯವಾದಗಳು. ದೇವರ ಆಶೀರ್ವಾದ ನಮ್ಮ ಮೇಲೆ ಸದಾ ಇರಲಿ ಎಂಬುದಾಗಿ ನಾನು ಕೃತಜ್ಞತೆಯಿಂದ ಪ್ರಾರ್ಥಿಸುತ್ತೇನೆ. मोगचनो भगवंत कुर्साक समर्पिल्ले बेळ्ळारे कोपेल आज वार्षिक परब संभ्रमच्या ह्या वक्ता हांगा सजमले सक्कड आमच्या याजाक धर्म भयणी हांगासर आसचे सैरी दैरी पुतूर मारील बान्नूर आनी हेर फिरगेजी तावन आयिल्ल्या सक्कडा तुमच्या सवे बाप विगार पंजासो तो गव्हर्नर हांगाचो बाप मेल्विन आनी हांगाचो आडळतेदार विगार हय CM म्हणून संगीत बाप दोतोर एंटनी प्रकाश आनी हांगाच्या सक्कड भुरग्यांक युवजणांक वडांक तुमकां सगळ्यांकी आमी बागी फेस्त मागता. हॅपी फेस्ट टू ऑल ऑफ यू. एक सगळे क्लॅप मारया सगळ्यांकी शुभाशय फेस्ताचे. आज बेळ्ळारे कोपेल हे परिसर नवे वखले बरी सोंपता. बरी सोबीत दिसता. बंटिंग्सां लायटींग डेकोरेशन फुलां परत त्या कुशीन जेवणाच्या त्या माटवान आनी की सोबाय आसा इल्ल्या वेळान तुमकां पळोवंक मेळटा. हे सकट हांगा केला आमच्या बाप एंटनी प्रकाशांच्या मुखेलपणार आनी हांगाच्या आमच्या भाव भयणींनी देव परचेर देखून हांव तुमकां शाबासकी पटयता. भोव वापूरबायेन आयचे फेस्त ताची मांडावळ केल्या. रितूची बरें करून मांडून हाडल्या दिवस्तुती गोंयार आनी सर मांडावळ ल्हान समुदाय जाल्यारय हांगाचे संभ्रम बारी व्हडलो जालो. बरो दबाजीक हांव फादर प्रकाश तुमकां आनी तुमच्या परजेक आमी शाबासकी पाटयता आनी भगवंत कुर्साची आशिर्वाद चड आनी चड ह्या फ्रियेचे पडो म्हणून आमचें मागणें जावन आसा. ಎಲ್ಲರಿಗೂ ಈ ಹಬ್ಬದ ಶುಭಾಶಯಗಳನ್ನು ಕೋರ್ತೇನೆ. ಹಾಗೂ ನೀವು ಈ ಹಬ್ಬಕ್ಕಾಗಿ ದುಡಿದಿದ್ದೀರಿ, ಸಹಾಯ ಮಾಡಿದ್ದೀರಿ. ನಿಮಗೆಲ್ಲರಿಗೂ ದೇವರ ಆಶೀರ್ವಾದವನ್ನು ನಾವು ಬೇಡ್ತೇವೆ. बाप मेल्विन तसो बाप पोर मंती फेस्ताच्या त्या दुसऱ्या त्या दिसा अंतरलो आनी ताचे मणियम पारे थंय फिरगेजींत मोर नासल्लें आमी गेल्ल्या फादर मेल्विनाक आमी बुजावण पाटयता आनी ताच्या बाबाक ससन विशेव आमी मागता. ताच्या कुटुंबाक देव बरवसो दिव म्हणून आमचें मागणें आसा. आज कोक्कडा फिरगेचो विगार बाप अनिल आमच्या वारड्याचो ताचो बंगराळो जल्म दिवस वय पूण तो तेंगी संभ्रम करून गेला, भांगर हाडूंक गेला गी म्हूण भविश्य ताचो उडास काडटा आमी. ताका आमी विश करता आनी ताका बागी जल्मा दिवस बंगराळो जुबले आमी मागता. बाप आमचो दोतोर एंटनी प्रकाश ताका दोडी जबाबदारी आसा. तो आतां सेंट फिलॉमिना कॉलेज खाली कॉलेज न्ही ऑटोनॉमस प्रिंसिपल तो ऑटोनॉमस जाला ऑटोमॅटीक बरें करनंत आसा. जायत तो वावर थंयसर ताका आसा फूल टायम ताचें जॉब ते ताच्या मुखेलपणान थंयसर जायते बरेंपण जावन आसा. आमच्या कॉलेजीन तो विरोधी जाता. आमी संतोश पावता आनी ताका अभिनंदन पाठयता आमच्या शिक्षण संस्थे खातीर ताणें दिवच्या त्या सेवे खातीर. सांगत आसा हांगा बेळ्ळारे ताचें काळी सांगत आसा. ते दाळे बेळ्ळारे विशयान सांगून आसता तो तुमचो बारी मोग ताका आनी बेळ्ळारेच्या विशयांत वळतो आमकां सांगून आसता. आनी हे फेस्त संभ्रम पळयतना आमकां कळटा हाच्या फाटल्यान ताणें तुमकां घेवन जायती मिनात केल्या. तुमचो तो मोग करता आनी ह्या तुमच्या समुदाया खातीर जायत तो वावर तो करता
sacrifice करता 25 किलोमीटर जाणे सुद्दां येवन वचोंक आसा तरी संतोशान तें तो कर्ण आसा उर्बेन ह्या फिरगेजींत सेवा देखून आमी उपकारी मोन ताचे थंय दाखयता तुमी तसो मोग करतात ती करा ताचे खातीर मागा आनी ह्या फिरगेजीन जायते बरेपण जावं दिवो समुदाय बोवाड तसो मोगाचो जावं दी एकवटीत आनी की जावं दी देवाचे बेसांव पडून दी फादर प्रकाश तुमकां समेस्तांच्या नांवी आमी देव बरें करूं म्हणटा तांकां एक क्लॅप दियाने उपाध्यक्ष मनीष सिंग सेलीन आनी कार्यदर्शी मनीष ओविन तुमच्या संगता गुरकार आनी सक्कड मुखेल्यांकी आमी तुमकां परबे पाठयता आनी तुमच्या सेवेक आमी देव बरें करूं म्हणटा ह्या फिरगेजीच्या ह्या लोकांची तुमचें उदार मोन विशेश तरान तें आसा आमी संतोश पावता आमी वारड्याचे पदऱ्याप आनी सैरे पदऱ्याप हांगासर आसा तुमच्या संभ्रमांत वांटेली जावंक आयिल्ले तुमच्या वारड्यांत आमी हर एक म्हयन्यान सांगाता मेळोवन तुमचे खातीर आमी मागता आनी आमी आमच्या गवळीक वावरेचो विमारसो आमी करता ह्या वारड्यांत आत्मीक आनी हेर संगतीन बरें करून आमी वावुरता तुमचे खातीर आमी मागता सक्कड पाद्र्याप आमचे हर एका फिरगेजींत बरो वावर ते कर्ण आसा समर्पीत सक्कड पाद्र्यापांकी उल्हासिता आनी तांकां बरें मागता परत समेस्तांक बरें फेस्त एवे फेस्त आनी भगवंत कुर्साची बेसांवां मागता देखून उबे रावा आतां फेस्ताचें जेवण आमी जेवंक येता गड्ड जेवण केलां देखून त्या जेवणाच्या पयले मागणें करा मागीर दिया ताच्या उपरांत समेस्तांक जेवण आसा जेवणाचेर आशिर्वाद पंजाब फिरगे सुबेकार बाप मेलबेन प्रार्थुयम सर्गींच्या मोकान बापा आज पवित्र सभा जैतेवांत कुर्साचे फेस्त संभ्रमत आसतना बेळ्ळारे कोपेळाचे पात्रोन जावन आसता भगवंत कुरीस हाचे फेस्त हांगासर आमी संभ्रमता कोटमादारांनी हांगासर दान दिवन जेवण तयार केलां आनी ह्या फेस्ताचे संभ्रम जेवण जे मुखार सरत आसतना ह्या जेवणाचेर तुजो भरपूर आशिर्वाद घाल जेवण दान दिल्ल्यांचेर जेवण रांदिल्ल्यांचेर आनी जेवणाचेर आनी जेवंक वेळच्या आमचेर तुजो भरपूर आशिर्वाद घाल हे जेवण सेवले वरवीं आमच्या कुडीक भलायकी मेळटा आसतना आनी सडीत रितीन बरो वावर करूंक तूं आमकां कोरपेन बरो हे आमी मागता तुज्या पुता जेजूचे नांवी आमेन आतां तुमच्या समेस्तांच्या नांवी तुमच्या विगाराक बाप एंटनी प्रकाश मोंतेरोक आमी उल्हासिता एक शोलो घाल आनी फुलांसोबत तुरो दिव Kalvari
बदलून तुका दवरू निष्ठूर त्या किड्यांची हातापले विस्तारू रगत वारों जीव समर्पून केली आमची सोडवण रगत वारों जीव समर्पून केली आमची सोडवण उर्साये जेजूच्या पातळ्यान बुजवणेच्या नमन नमन तुका रुका वाचवेच्या उर्साये जेजूच्या पातळ्यान बुजवणेच्या नमन नमन तुका रुका वाचवेच्या मोगाळ पुत्रा सोवे आमकां व्हडी आशीर्वाद दीव आमकां बगीन क्रिस्तुचे गुरुवे निवळ आमकां आमच्या देवा आमच्या दुसऱ्यांना देव पावचे पिताचे पवित्र लागचे लागले आमेन.
ಚೆಕ್. ತಮಗೆಲ್ಲರಿಗೂ ಆದರದ ಸ್ವಾಗತವನ್ನು ಬಯಸುತ್ತಾ ಇಲ್ಲಿ ಐಸಮ್ ಕಡೆಯಿಂದ ಹಲವಾರು ಲಕ್ಕಿ ಗೇಮ್ಸ್ ಪ್ರದರ್ಶನ ನಡೀತಾ ಇದೆ. ಎಲ್ಲರಿಗೆ ಆದರದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಗಾಲ ಹಾಕುವಲ್ಲಿ ಲಾದ್ರುದ್ದಿ ಸೋಜಾ ಇವರಿದ್ದಾರೆ. ಮೊದಲ ಸುತ್ತಿನ ನಿರ್ಗಮನ, ಎರಡನೇ ಸುತ್ತಿನತ್ತ ಗಾಲ ಹಾಕುವಲ್ಲಿ ಜೋಯಲ್ ರವರು ಕಾಯ್ತಾ ಇದ್ದಾರೆ ಎಲ್ಲರಿಗೋಸ್ಕರ. ಕೇವಲ 2 ಜನ ಮಾತ್ರ ಬೇಕಾಗಿದೆ ಇನ್ನು. ಅತ್ಯುತ್ತಮ ಎಸೆತಗಾರ ಫಾದರ್ ಪ್ರಕಾಶ್ ರವರು. ಗಾಲ ಹಾಕುವಲ್ಲಿ ಪ್ರಕಾಶ್ ರವರು, ಫಾದರ್ ಪ್ರಕಾಶ್ ಅವರಿಗೋಸ್ಕರ ಒಂದು ಗಾಲ. Abang-abang gala. Abang-abang lagi. ನಾಲ್ಕು ಕೆಜಿಯ ಕೋಳಿಯನ್ನು ಡ್ರಾ ಮಾಡಲಾಗುವುದು ಕಾರ್ಯಕ್ರಮದ ಕೊನೆಯಲ್ಲಿ. ಒಂದು ಟಿಕೆಟ್ನ ಬೆಲೆ 50 ರೂಪಾಯಿ. ನಿಮ್ಮ ಹತ್ತಿರ ನಮ್ಮ ICMನ ಸದಸ್ಯರು ಟಿಕೆಟ್ ತಗೊಂಡು ಬರ್ತಾ ಇದ್ದಾರೆ. ತಾವೆಲ್ಲರೂ ಸಹಕರಿಸಬೇಕಾಗಿ ವಿನಂತಿ. ₹20 2 ಟಿಕೆಟ್. ನಿಮ್ಮ ಅದೃಷ್ಟವನ್ನು ಪರೀಕ್ಷಿಸಿ ಬನ್ನಿ. ರಜಿತ್ ಅವರ ಕಡೆಗೆ ₹20.
ವಿಚಾರಗಳಿಗೆ ಮತ್ತೊಂದು ಅದೃಷ್ಟ ವಿಚಾರಗಳ ಕಡೆಗೆ ಇಲ್ಲಿ ಬಣ್ಣದ ಆಟವನ್ನು ಆಡಿಸ್ತಾ ಇದ್ದಾರೆ ಶರೀರ್ ಅವರು. ಪಿಕ್ ದ ಕಲರ್ ಮಾತ್ರ ಬಾಕಿ ಇದೆ ಗಾಲಾಕಿಯಲ್ಲಿ
ಒಬ್ಬರ್ಬೇಕು ಒಬ್ಬರು ಗಾಳ ಹಾಕುವಲ್ಲಿ ಒಬ್ಬರ್ಬೇಕು ಹಾಂ ಒಬ್ಬರು ಬಂದಲ್ಲಿ ಗಾಳ ಹಾಕುವಲ್ಲಿ ಫಸ್ಟ್
YouTube म्यूजिक प्रीमियम पर और भी बहुत कुछ है जो आपको पसंद आएगा। एड फ्री गाने सुने और नए पॉडकास्ट खोजें, कभी भी कहीं भी 1 महीना मुफ्त में आजमाएं।